ಒಂಚು ನಿಮಿಷ. ಹರೇ ಕೃಷ್ಣ. ಅಂಚದ ಮಾತೆರೆಗ್ಲ ಸ್ಕ್ರೀನ್ ತೋಜು. ತುಲ್ಲೆ ಅಂಚದ ಪಂಡ ಏಕಾದಶಿ ದ್ವಾದಶಿ ತಾನಿ ನಮ್ಮ ಭಾಗವತಂ ಕೇನೋಡಿಗೆ ಭಾರಿ ಎಡ್ಡೆಗೆ ಅಂಚದ ಐಟ್ ನಮ್ಗೆ ದಾದಾಪುಂಡು ಹರೇ ಕೃಷ್ಣ ಅಂಚದ ಮಾತೆರೆಗ್ಲ ಹರೇ ಕೃಷ್ಣ ಮಾತೆರೆಗ್ಲ ಹರೇ ಕೃಷ್ಣ ಅಂಚದ ಮುಲ್ಪ ಈ ಶ್ಲೋಕಡ್ ದಾದಪ್ಪ ಅನ್ನೊಂದುಲ್ಲೆರ್ ದ್ವಾದಶ್ಯಾಂ ಏಕಾದಶ್ಯಾಂ ವಾ ಶೃಣ್ವನ್ ಆಯುಷ್ಯವಾನ್ ಭವೇತ್ ಪಠತ್ಯನಶ್ನನ್ ಪ್ರಯತ ತಥೋ ಭವತ್ಯ ಪಾತಕಿ. ಪಂಡಿತ ನಮ್ಮ ತುಯರ ಪೋಪುನಂಚಿನ ಮುಲ್ಪ ಮಾತೆರೆಗ್ಲ ತೋಜುಂಡು ಶ್ರೀಮದ್ ಭಾಗವತಂದ ಒಂಜನೆ ಸ್ಕಂದ ಅಂಚದ ನಮ್ಮ ಸಾರಣ ಇನ್ನಿತ ಕ್ಲಾಸ್ ತುಯರುಲ್ಲ ಪಂಡ ಈ ಭಾಗವತನ ಏರು ಏಕಾದಶಿತ ದಿನ ಕೊಡೆ ಏಕಾದಶಿತ ಅಂಚೆನೆ ದ್ವಾದಶಿತ ದಿನ ಕೇನು ನಾಯೆ ಪಂಡ ಏರು ಶ್ರದ್ಧೆ ಕೊಡ್ದು ಕೇನು ಏರು ಪಂಡ ನೆತ ಅರ್ಥ ಇಂಚತ್ ನಮ್ಮ ಕಾಲಿ ಏಕಾದಶಿತ ದಿನ ದ್ವಾದಶಿತ ದಿನ ಭಾಗವತ ಕೇನೋಡು ಭಾಗವತನ ದುಂಬು ಸ್ಟಾರ್ಟಿಂಗ್ ಶ್ಲೋಕ ಪಂಡ ನಿತ್ಯಂ ಭಾಗವತ ಸೇವಯ ಪಂಡ ಯಾಪ್ಪಲ ಭಾಗವತದ ಸೇವೆ ಮನ್ಪೊಡಿಗೆ ಅಂಚದ ಕಲಿಯುಗಡು ಅಂಚನೆ ನಮ್ಮ ಚಿತ್ತ ನಮ್ಮ ಮನಸ್ಸು ಶುದ್ಧಿಯಾರೆ ಪದ್ಮಪುರಾಣದ ಪಂತೆರ್ ಮನಸ್ಸು ಶುದ್ಧಿಯಾರೆ ಕಲಿಯುಗಡು ಭಾಗವತ ಶ್ರವಣ ಬೊಕ್ಕ ಹರಿನಾಮ ಜಪ ಹರೇ ಕೃಷ್ಣ ಮಹಾಮಂತ್ರನ ಜಪ ಮನ್ಪುನ ನೆರ್ದು ಬೇತ ತರಿಕೆ ಇಜ್ಜಿ ಅಂಚದ ಕೇನು ನೆಡ್ದು ನಮಕ್ ದೀರ್ಘವಾಯಿನ ಆಯುಷ್ಯ ಖಂಡಿತವಾದ್ಲ ಅಕ್ಲಿಗೆ ಪ್ರಾಪ್ತಿ ಆಪುಂಡು. ಓಕೆ ದೀರ್ಘಾಯುಷ್ಯ ಅಂಚದ ನಮ್ಮ ಏತನೇಟ ಉಲ್ಲ ಆತನೇಟ ಎಡ್ಡೆಡ್ಬೋದು ನಮ್ಮ ಓಕೆ ಆರೋಗ್ಯವಂತರಾದ ಬೋರ್ಡು ಅಂಚದ ಅಂಚಿನ ವ್ಯಕ್ತಿಗೆ ದೀರ್ಘವಾಯಿನ ಆಯುಷ್ಯ ಖಂಡಿತವಾದ್ಲ ತಿಕ್ಕೊಂಡು ಪಂಡದ ಪಂತೇರು. ಬೊಕ್ಕ ಇದನ್ ಲಕ್ಷ್ಯ ಕೊಡ್ದೇರು ಪಠನ ಮನ್ಪೇರು. ಓಕೆ ನಮ್ಮ ಪಠನ ಮನ್ಪ ಪಣಿ ಭಾಗವತಂ ಕ್ಲಾಸ್ ಐನೆರ್ದು ಬೊಕ್ಕ ತುಲೆ ನಮ್ಮ ಏಕಾದಶಿ ಬೊಕ್ಕ ದ್ವಾದಶಿದ ದಿನ ಶ್ಲೋಕ ರಿಸೈಟೇಷನ್ ಪಂಡ ಸಿಂಗಲ್ ಶ್ಲೋಕ ಉಪ್ಪುಜಿ ಏಕಾದಶಿ ಭಾಗವತಂ ಶ್ಲೋಕ ಭಗವದ್ಗೀತಾ ಶ್ಲೋಕ ದ್ವಾದಶಿ ತಾನಿ ಭಾಗವತಂ ಶ್ಲೋಕ ಫಸ್ಟ್ ಕ್ಯಾಂಟು ಅಂಚದ ಭಾಗವತಡು ಟೋಟ್ಲ್ 12 ಸ್ಕಂದ ಉಂಡು ನಮ್ಮ ಅಂಚದ ನನ್ನ ಸೆಕೆಂಡ್ ಕ್ಯಾಂಟೋಲ್ ಆ್ಯಡ್ ಮನ್ಪೇರು ಉಂಡು ನಮ್ಮ ರಿಸೈಟ್ ಮಂತ್ರ ನಮಗೆ ಗೊತ್ತಾಪು ಅಂಚ ನಮ್ಮ ಭಾಗವತಂ ಭಗವದ್ಗೀತದ ಆಶ್ರಯನ ಕಲಿಯುಗಡ್ ಸ್ಪೆಷಲ್ ಆದ ಪಂತೇರು. ಈ ರಡ್ಡು ಗ್ರಂಥ ಯಾವಿಗೆ ಈ ರಡ್ಡು ಗ್ರಂಥ ಪ್ರಭುಪಾದ್ ಪಂಪೆ ರಡ್ಡು ಗ್ರಂಥ ತೆರಿಂಡಾಗೆ ನಮಕ್ ಇಡೀ ಶಾಸ್ತ್ರದ ಸಾರ ಗೊತ್ತಾಪು. ಅಂಚದ ಭಾಗವತಂ ವೆರಿ ವೆರಿ ಇಂಪಾರ್ಟೆಂಟ್. ಇದೆ ನೆತ್ತ ಗ್ಲೋರಿಫಿಕೇಶನ್ ಪಂಡ ನೆತ್ತ ಗುಣಗಾಣನ ಹೆಚ್ಚಿನ ಮಹಾಪುರಾಣ ಉಪಪುರಾಣಲೆಡ್ ತೆರಿಪಾದೇರು ನಮ್ಮ ತೂತಲ್ಲ ಹೆಚ್ಚಿನ ವಿಷಯ ತೂತ ನೆತ್ತ ಬಗ್ಗೆ ಅಂಚದ ಅಕ್ಲು ಪೂರಾ ಪಾಪಡ್ದಲ ಬೊಕ್ಕ ಇದನ್ನೇರು ಕೇನು ಇರ್ತಲ್ಲ ಅಕ್ಲು ಪೂರಾ ಪಾಪಡ್ದಲ ದಾದಾಪೇರು ಬಿಡುಗಡೆ ಆಪೇರು ಅಂಚ ನಮ್ಮ ಪಾಪಡ್ದು ಬಿಡುಗಡೆ ಆವಂಡ ಈ ಭಾಗವತನ್ ಕೇನೋಡು ಅಂಚದ ಭಾಗವತಂ ಶಾಟ ಪುನ್ನೆ ಋಷಿ ನಕಲ್ನ ಪ್ರಶ್ನೆ ಇಡ್ದು ಅಂಚದ ಋಷಿ ನಕಲ್ನ ಪ್ರಶ್ನೆ ಹಿಡ್ದು ಭಾಗವತಂ ಸ್ಟಾರ್ಟ್ ಆಪುಂಡು ಋಷಿ ನಕಲ್ ಆಜಿ ಪ್ರಶ್ನೆ ಕೇನ್ಬೆ ಅಂಚದ ಇದೇನು ಮತ್ತ ನಮ್ಮ ತೂತ ನೆಕ್ ದುಂಬುದೇ ಅಂತ ಚರ್ಚೆ ಮಂದ ಅಂಚದ ತುಲೆ ನಮ್ಮ ತುಯ್ಯರ ಒಪ್ಪನೆ ಒಂಜಿನೇ ಸ್ಕಂದದ ಸಾರಾಂಶ ಪಣೀನಿ ನಮ್ಮ ಐನು ಪಠನ ಮನ್ಪ. ಓಕೆ ಪ್ರತಿ ದ್ವಾದಶಿ ಇಟ್ಲ ನಮ್ಮ ಒಂಜಿನೇ ಸ್ಕಂದ ಪಠನ ಮನ್ಪ ಅಂಚದ ನಮ್ಮ ಶ್ಲೋಕ ಪನ್ಪ ಐತೊಟ್ಟಿಗೆ ಐಟಿ ಇಂಚಿನ ಬರ್ಪುಂಡು ಒಂಜಿನ ಅಧ್ಯಾಯ ಎಂಚಿನ ಉಂಡು ರಡ್ನೇ ಅಧ್ಯಾಯ ಎಂಚಿನ ಉಂಡು ಮೂಜಿನೇ ಅಧ್ಯಾಯ ಎಂಚಿನ ಉಂಡು ಅಂಚದ ಟೋಟ್ಲಾದ 14 ಅಧ್ಯಾಯ ಉಂಡು. ಆ 14 ಅಧ್ಯಾಯ ಇಂಚಿನ ಉಂಡು ಒಂದು ನಮ್ಮ ಮಾತೆಲ್ಲ ತಿರಿಯೋಣೋಡವು ಮಸ್ತ್ ಇಂಪಾರ್ಟೆಂಟ್ ಐತ ಬಗ್ಗೆ ನಮ್ಮ ಏನಿತ ಕ್ಲಾಸಡ್ ಐತ ಬಗ್ಗೆ ಚರ್ಚೆ ಮನ್ಪುಗ ಅಂಚದ ಈ ಭಾಗವತ ಸ್ಟಾರ್ಟ್ ಆಪುನ್ನೆ ಶುಕದೇವ್ ಗೋಸ್ವಾಮಿ ಬೊಕ್ಕ ಪರೀಕ್ಷಿತ
ರಾಜರಿಗ ನಡತನ ಸಂಭಾಷಣೆನ ಅಂಚದ ಶುಕದೇವ್ ಗೋಸ್ವಾಮಿ ವೇದವ್ಯಾಸರ ಮಗೆ ಪರೀಕ್ಷಿತ ಅರ್ಜುನನ ಮಗನ ಮಗೆ ಅರ್ಜುನನ ಮಗೆ ಅಭಿಮನ್ಯು ಅಭಿಮನ್ಯುನ ಮಗನೇ ಪರೀಕ್ಷಿತ ರಾಜ ಅಂಚಾರೆಗೆ 7 ದಿನಟ್ಟು ಸಾವು ಬರ್ಕೊಂಡು ಅದಕ್ಕೋಸ್ಕರ ದಾದ ಪನ್ಪೇರು ಈ ಭಾಗವತನ ಪನ್ಪೇರು ಭಾಗವತನ ಪನ್ಪೇರಾರೆ 7 ದಿನ ಭಾಗವತ ಕೇಂದ್ರ ದಾದಾ ಪೇರು ವೈಕುಂಠ ಲೋಕಗೂ ಪೋಪೇರು ಅಂಚತುಲೇನ ಸಾರಾಂಶವಾದ ಪನ್ಪೆ ಬೊಕ ನಮ್ಮ ಒಂಜಿ ಶ್ಲೋಕ ಮೈನ ಅದು ಇನ್ನಿತ ಕ್ಲಾಸ್ಡ್ ಚರ್ಚೆ ಮನ್ಪುಗ ಪಂಡ ನೆಟ್ ಮೂಜಿ ಪ್ರಿಲ್ಲಿಯೋಡು ಪಂಡದುಂಡು ಪಂಡ ಮುನ್ನುಡಿನ ಪನ್ಪೇರು ಪ್ರಿಲ್ಲಿಯೋಡು ಪಂಡ ಮುನ್ನುಡಿ ಪಂಡ ಅವು ನಮಕ್ ಭಾಗವತದ ವಿಷಯ ಪಂಡ ಸಂಬಂಧ ಜ್ಞಾನ ಅಭಿಧೇಯ ಪ್ರಯೋಜನ ಪಂಡ ದೇವರನೊಟ್ಟಿಗೆ ನಮ್ಮ ಸಂಬಂಧ ಎಂಚಿನ ಐನ್ ಫಸ್ಟ್ ಶ್ಲೋಕ ಪಂಡ ಭಾಗವತ ಸ್ಟಾರ್ಟಪ್ಪನ್ನೇ ಜನ್ಮಾದಿ ಅಸ್ಯಯತಃ ಐಕ್ ದುಂಬು ಎನ್ನೆತ್ತ ಸ್ಟೋರಿ ಅಚ್ಚ ನಮ್ಮ ಒಂಜಿ ಸಾರವಾದ ಈ ಒಂಜಿನ ಸ್ಕಂದಡ್ 14 ಅಧ್ಯಾಯ ಉಂಡು ಐಟ್ ಇಂಚಿನ ಬರ್ಪುಂಡು ಬೊಕ ನಮ್ಮ ಡೀಟೇಲ್ ಆದ ಬೇತೆ ಕ್ಲಾಸ್ ನಮ್ಮ ತೂಪ ಸುರುತ ಅಧ್ಯಾಯದ ಪುದರೆ ಋಷಿ ನಕಲ ಪ್ರಶ್ನೆ ಪಂಡದು ಐಟ್ ಈ ನೈಮಿಷಾರಣ್ಯಡು ಓಕೆ ನೈಮಿಷಾರಣ್ಯ ಪನ್ಪುನೊಂಜಿ ಕ್ಷೇತ್ರ ಐಕ್ ವಿಷ್ಣುವಣ ಅಂದ್ಲ ಪನ್ಪೇರು ಪಂಡ ದೇವೇರ್ನ ಪುರಾ ಕಾರ್ಯಲ್ ನಡಪನ ಆ ಜಾಗೆಡು ಓಕೆ ಎಡ್ಡೆ ಕಾರ್ಯ ಧಾರ್ಮಿಕ ಕಾರ್ಯ ನಡಪನ ಒಂಜಿ ಜಾಗೆ ದೇವಿ ದೇವತೆ ನಕಲ ಬತ್ತದ ಅಲ್ಪ ಯಜ್ಞ ಯಾಗ ಇದೇನು ಮತ ಮನ್ಪೇರು ಅಂಚದ ಅಲ್ಪ ಶೌನಕಾದಿ ಋಷಿ ನಕಲು ಸೇರ್ದು ಯಜ್ಞ ಮಂತೊಂದು ಉಪ್ಪೇರು ಅಂಚದ ಆ ಜಾಗೆಗೆ ಸೂತ ಗೋಸ್ವಾಮಿ ಬರ್ಪೇರು ಸೂತ ಮುನಿ ಅಂಚದ ಆರು ಬತ್ತದ ಅವ್ಳು ಕುಳ್ಳುವೇರು ಕುಳ್ಳುದು ಅಗಡ ಪಂಡ ಆರು ಪೂರ ತೆರಿನಾರು ಓಕೆ ಎಡ್ಡೆ ವ್ಯಕ್ತಿ ಒಂಜಿ ಗುರು ಪರಂಪರೆಡ್ ಕನೆಕ್ಟ್ ಆಯ್ನಾರು ಅಂಚದ ಆರ್ಡ ಮಾತೆಲ್ಲ ಇದು ಶೌನಕ ಋಷಿ ಪ್ರಮುಖರು ನೈಮಿಷಾರಣ್ಯದ ಪೂರಾ ಋಷಿ ನೆಕ್ಲೆಗೆ ಒಂಜಿ ಲೀಡರ್ ಏರ್ಪಂಡ ಶೌನಕ ಋಷಿ ಅಂಚ ಶೌನಕ ಋಷಿ ಆ ಸೂತ ಗೋಸ್ವಾಮಿಡ ಪ್ರಶ್ನೆ ಮನ್ಪೇರು ದಾಯಪಂಡ ನಮ್ಮ ಮಾತೇರ್ನಲ್ಲ ಎಡ್ಡೆಗು ಪಂಡ ಫಸ್ಟ್ ತುಲೆ ಆಜಿ ಪ್ರಶ್ನೆ ಕೇನ್ಬೆ ಒಂಜಿನೇ ಪ್ರಶ್ನೆ ಪಂಡ ಈ ಅಧ್ಯಾಯಡ್ ಆಜೇ ಪ್ರಶ್ನೆ ಬರ್ಪಣೆ ಅಂಚದ ಆಜಿ ಪ್ರಶ್ನೆಗೆ ಇಡೀ ಭಾಗವತ ನಮಕ್ ಉತ್ತರ ಉಂಡು ಅಂಚದ ಒಂಜಿನೇ ಪ್ರಶ್ನೆ ಸಾಮಾನ್ಯ ಜನಕ್ಲೆಗ್ ಅತ್ಯಂತ ಶ್ರೇಯಸ್ಕರವಾಯಿನ ಇಂಚಿನ ವಾಟ್ ಈಸ್ ದ ಅಲ್ಟಿಮೇಟ್ ಗುಡ್ ಪೀಪಲ್ ಇನ್ ಜನರಲ್ ಸಾಮಾನ್ಯ ಜನಕ್ಲೆಗ್ ಅತ್ಯಂತ ಶ್ರೇಯಸ್ಕರ ಅಂಚದು ನಮಕ್ ಮಾತೆರೆಗ್ಲ ಅನ್ವಯಿಸೋನ ಪ್ರಶ್ನೆ ಅಂಚದ ನಮ್ಮಲ್ಲ ಅರ್ಥ ಮಂತು ನಮಕ್ ಮಾತೆರೆಗ್ಲ ಶ್ರೇಷ್ಠ ಎಡ್ಡೆ ಇಂಚಿನ ಅದು 5,000 ವರ್ಷಕ್ಕೆ ದುಂಬೆ ಪ್ರಶ್ನೆ ಮಂದೆ ಬೊಕ್ಕ ರಡ್ನೇದ ಪಂಡ ಇದ್ದು ಬೊಕ್ಕ ಪನ್ಪೇರು ಪಂಡ ಕಲಿಯುಗದಕ್ಲ ಅವಸ್ಥೆ ಪನ್ಪೇರು ಪಂಡ ಈ ಲೋಹಾಯುಗ ಪಂಡ ಕರ್ಬದ ಈ ಕಲಿಯುಗಡ್ ನರಮಾಣಿಲು ಅಲ್ಪಾಯುಷ್ಯನಕ್ಲು ಕಲಹ ಪ್ರಿಯರು ಸೋಮಾರಿನಕ್ಲು ತಪ್ಪು ಸಾದಿ ಪತ್ತು ನಕ್ಲು ಅಂಚದು ಅದೃಷ್ಟಹೀನರು ಅಂಚದು ಪೂರೇರ್ದಲ ಜಾಸ್ತಿ ಆದ ಯಾಪ್ಪಲ ಟೆನ್ಷನ್ ಮಂತೊಂದು ಉಪ್ಪುನಗಲ ತುಪ್ಪ ಓಕೆ ಕೆಲವು ಮುರಲ್ಲ ಏನು ಕೆಲವು ಜನ ಅವೇ ಇಂಕ್ಲಿಗೆ ಟೆನ್ಷನ್ ಆಪಣ ಈಗ ದಾಲ ಪಲ್ಲೆ ನಿಕ್ಲು ಮತ್ತೆ ಈತು ಖುಷಿ ಇಟ್ಟುಲ್ಲಾರ ಅವು ಎಂಚ ಒಂಜನ ಒಂಜಿ ಮಾತಾಜಿಗೆ ಏನೆ ಅಂಜದ ಪಂಡೆ ತಜೀರ್ ಕ್ಲಾಸ್ ಬಲೆ ಕ್ಲಾಸ್ ಕೇಳಿ ದೇವರನ ಬಗ್ಗೆ ಕೇಳಿರ ಟೆನ್ಷನ್ ಪೂರ ಪೂಪು ಚಾರೇನು ನಂಬರ್ ಕೊಡ್ದು ಬಿಡಿಯೇ ಒಂದು ಆ್ಯಡ್ ಮಂತು ಬಿಡಿ ಗ್ರೂಪೋಡು ಹೊತ್ತಿಜಾರು ಕೇನೊಂದುಲ್ಲೆರ ನನ್ನ ಕೇನೋಡ ಅಂಚದ ತುಲೆ ಪಣ ಕಾಸು ಪೂರ ಉಂಡು ಆಂಡಲ ಎತ್ತು ಟೆನ್ಷನ್ ಉಲ್ಲೇರು ತುಲೆ ಅಂಚ ನಮ್ಮ ದೇವರನ ಸಂಪರ್ಕ ಇಜ್ಜಿಂಡ ದಾಯಪಣ ಭಗವದ್ಗೀತಾ ಅಂತೂ ಸ್ಪಷ್ಟವಾದ ಭಗವಂತ ಪನ್ಪೇರು ಅಂಚದ ಪಂಡ ದೇವೇರ್ನೊಟ್ಟಿಗೆ ಏರು ಸಂಬಂಧನ ಸ್ಥಾಪನೆ ಮನ್ಪುಜರು ಅಕ್ಲೆಗ್ ಸುಖ ತಿಕ್ಕರೆ ಸಾಧ್ಯನೇ ಇಜ್ಜಿ ಸುಖ ಇಜ್ಜಿಂಡ ಶಾಂತಿ ಇಂಚ ತಿಕ್ಕರೆ ಸಾಧ್ಯ ಅಶಾಂತಸ್ಯ ಕುತ ಸುಖನ್ ಪಂಡ ಶಾಂತಿ ಇಜ್ಜಿಂಡ ಸುಖ ತಿಕ್ಕುಜ್ ಶಾಂತಿ ಬೋರ್ಡ್ ಜೀವನಡ್ ಶಾಂತಿ ನೆಮ್ಮದಿ ಅಂಚದ ಭಗವದ್ಗೀತೆಡೆ ಕೃಷ್ಣ ಪನ್ಪೆ ಅಶಾಂತಸ್ಯ ಕುತ ಸುಖಂ ಶಾಂತಿ ಇಜ್ಜಿನ ಸುಖ ಎಂಚ ತಿಕ್ಕರೆ ಸಾಧ್ಯ ಅಂಚ ಶಾಂತಿ ಬೋಡತೆ ಅಂಚ ನಮ್ಮ
ಪ್ರಾರ್ಥನೆ ಕೆಲವು ತುಪ್ಪ ಉಪನಿಷತ್ ಮಂತ್ರಡ್ ಮತ ಬರ್ಪುಂಡು ಈ ಕೃಷ್ಣ ಯಜುರ್ವೇದಡ್. ಓಂ ಶಾಂತಿ ಶಾಂತಿ ಶಾಂತಿ. ಅದು ಶಾಂತಿ ದಯ ಪನ್ಪೆರ್ ಪಂಡ ನಮ್ಮ ದುಃಖ ಉಂಡು ಮೂಜಿ ದುಃಖಗ ಅಲ್ಪ ಶಾಂತಿ ಘೋಷಣೆ ಮನ್ಪುನ ಈಗ ಬೇತೆ ಬೇತೆ ಮೀನಿಂಗ್ಲು ಉಂಡು. ಒಂಜಿ ಅತ್ತ ನಮಕ್ ಸಂತೋಷ ತಿಕ್ಕಡ್ ಆನಂದ ತಿಕ್ಕಡ್ ಜ್ಞಾನ ಆನಂದ ಬರಡು ಶಾಂತಿ ಪನ್ಪುನ ಶಬ್ದಗ ಅವು ಅರ್ಥಲ ಉಂಡು. ನಮ್ಮ ಐನದ್ ನಮ್ಮ ತೂಪುಂಡ ಆದಿದೈವಿಕ ಕ್ಲೇಶ ಶಾಂತಿ, ಆದಿ ಭೌತಿಕ ಕ್ಲೇಶ ಶಾಂತಿ, ಆಧ್ಯಾತ್ಮಿಕ ಕ್ಲೇಶ ಶಾಂತಿ. ಓಕೆ ಮೂಜಿ ತ್ರಿತಾಪ ಅನ್ನು ಭಾಗವತಡು ಬರ್ಪು. ತ್ರಿತಾಪ ಮೂಜಿ ಮೂಜಿ ತರದ ದುಃಖ. ಒಂಜಿ ಆದಿ ಆತ್ಮಿಕ ದುಃಖ ಪಂಡದು. ಬೊಕ್ಕೊಂಜಿ ಆದಿ ಭೌತಿಕ ದುಃಖ, ಕೊಡೊಂಜಿ ಆದಿ ದೈವಿಕ ದುಃಖ. ಅಂಚದ್ ಮಾತ ವ್ಯಕ್ತಿಲಿ ಭೌತಿಕ ಜಗತ್ತಡಿ ಮೂಜಿ ತಾಪಡ್ದು ಒದ್ದಾಡೊಂದುಲ್ಲೇರು. ಅಂಚದ ಅವು ಬಿಡುಗಡೆ ಆವಂಡ ನಮ್ಮ ದೇವರನ್ನ ಸಂಪರ್ಕಡ್ ಬರೋಡು ಇಜ್ಜಿನ ಹಿಡ್ದು ನಮಕ್ ಬಿಡುಗಡೆ ಪನ್ಪುನ ತಿಕ್ಕರೆ ಸಾಧ್ಯ. ಅಂಚದ್ ಆ ಪ್ರಶ್ನೆ ಆರ್ ಪಂಡೇರ್ದು ಬೊಕ್ಕ ಆರ್ ದಾದ ಪನ್ಪೇರ್ ಪಂಡ ಓ ಸೂತ ಗೋಸ್ವಾಮಿ ಈರು ಪೂರಾ ಶಾಸ್ತ್ರನ್ ತೆರಿನಾರ್. ಅಂಚದ್ ಶಾಸ್ತ್ರ ಸುಮಾರುಂಡು ಹಾಯ್ ನಮ್ಮ ತೋಡಿ ಒಂತಡಿನಟ ಅಧ್ಯಯನ ಮನ್ಪೊಲಿ ಒಂಜಿ ರಡ್ಡು ಆರಡ್ ಭಗವದ್ಗೀತೆ ಫುಲ್ಲು ಸ್ಟಡಿ ಮನ್ಪೊಲಿ ಪಂಡ ಆಪುಂಡ ಅದು ಸುಲಭ ಇಜ್ಜಿ. ಅಧ್ಯಯನ ಮಂತಲ್ಲ ఆయన ಅರ್ಥ ಮಂತು ನಾತ್ ಈಸಿ. ಅಂಚದ್ ಸುಮಾರು ಧರ್ಮ ಗ್ರಂಥ ಉಂಡು. ಅಂಚದ ఆయన ಸುಮಾರು ಟೈಮ್ ಅಧ್ಯಯನ ಮಂತನೇರ್ದು ಬೊಕ್ಕನೆ ఆయన ಅರ್ಥ ಮಂತುನೆರೆ ಸಾಧ್ಯ. ಅಂಚಾದು ಓ ಸೂತ ಗೋಸ್ವಾಮಿ ಇಂಕ್ಲೆಗಿ ಆ ಪುರಾ ಶಾಸ್ತ್ರದ ಸಾರಣ ದೆತ್ತದ ಪಲ್ಲೆ ಪೂರ ಶಾಸ್ತ್ರನ್ ಪನೋರ್ಚೈತ ಸಾರ. ಅಂಚದ ಈ ಭಾಗವತ ಉಂಡು ತುಲೆ ಅವು ಪೂರ ಶಾಸ್ತ್ರದ ಸಾರ, ಪೂರ ಶಾಸ್ತ್ರದ ಸಾರನ್ ದೆತ್ತು ಪಲ್ಲೆ. ಅಂಚ ಪಂಡದು ಕೂಡ ಮೂಜಿನ ಕ್ವಶನ್ ಏನ್ ಬೇರೆ ಅಂಚ ಕೆಲವು ಪನ್ಪೇರು ನಾಮದ ಮಹಿಮೆ ಅವು ಮತ್ತು ಪನ್ಪೇರು. ಅಂಚದು ಪನ್ಪೇರು ಮೈನಾದು ಕೃಷ್ಣ ವಾಸುದೇವನ ಮಗೆಯಾದ ದೇವಕಿನ ಗರ್ಭಡ್ ದಾಯ ಅವತಾರ ಮಂತು ಬತ್ತೇರು. ಅಂಚ ಪ್ರಶ್ನೆಗೆ ಏನ್ ಬೇರು ಐದು ಬೊಕ್ಕ ಭಗವಂತನ ಪುರುಷಾವತಾರ. ಪುರುಷಾವತಾರ ಪಂಡ ಭಗವಂತ ಈ ಜಗತ್ತನ್ನು ಸೃಷ್ಟಿ ಮನ್ಪುನ ವಿಷಯ ಓ ಕಾರ್ಯಲೇನ್ ಮಂತ್ರಿ ಇಂಚಿ ಈ ಜಗತ್ತನ್ನು ಸೃಷ್ಟಿ ಮಂತಾರೆ. ಐದು ಬೊಕ್ಕ ಅವ್ 4ನೇ ಕ್ವಶನ್. 5ನೇ ಪ್ರಶ್ನೆಗೆ ಏನ್ ಬೇರೆ ಭಗವಂತ ಸುಮಾರು ಲೀಲಾವತಾರ ಮಂತೇರು. ನಮ್ಮ ದಶಾವತಾರಕ್ಕೆ ಏನ್ ಬಾ ಓಕೆ ನರಸಿಂಹ ವಾಮನ ವರಹ ಅಂಚ ಬೇತೆ ಬೇತೆ ಅವತಾರ ಉಂಡು. ಅಂಚದು ಸುಮಾರು ಲೀಲಾವತಾರ ಉಂದ್ಕೆಂದ ಆ ಲೀಲಾವತಾರದ ಲೀಲೆಲು ಓ ಮಾತ ಅಂತ ಅಂಚ ಪ್ರಶ್ನೆ ಮನ್ಪೇರು. ಬೊಕ ಲಾಸ್ಟ್ ಒಂಜಿ ಪ್ರಶ್ನೆಗೆ ಏನ್ ಬೇರೆ ನಮ್ಮುರಣಿ ಯಾನು ಒಂಜಿ ಪಂಡಿತ ಕ್ಲಾಸ್ ದೇಟ್ ಧರ್ಮಂ ತು ಶರಣಂ ಗತಃ. ದೇವರ ಅವತಾರ ಸಮಾಪ್ತಿ ಮಂತು ಪೋಯರು. ಅಂಚದ್ ಐಡ್ದು ಬೊಕ್ಕ ಈ ಧರ್ಮ ಕಲಿಯುಗಡು ಒಯ್ಕ್ ಶರಣು ಪೋತುನು ಅಂಚದ್ ಇಂಚ ಆಜಿ ಪ್ರಶ್ನೆಗೆ ಏನ್ ಬೇರೆ ಓಕೆ ಧರ್ಮಂ ತು ಶರಣಂ ಗತ ಕಲಿಯುಗಡ್ ಧರ್ಮ ಒಯ್ಕ್ ಶರಣು ಪೋತುನ. ಐಕ್ ಈ ರಡ್ಡು ಬೊಕ್ಕ ಮೂಜಿನ ಅಧ್ಯಾಯಡ್ ಸೂತ ಗೋಸ್ವಾಮಿ ಅರ್ನ ಉತ್ತರ ಬೊಕ್ಕ ಕೃಷ್ಣನ ದೇವೋತ್ತಮ ಪರಮ ಪುರುಷ ಪಂಡದ ಸ್ಥಾಪನೆ ಮನ್ಪುನ. ಅಂಚದ್ ಆರ್ ಫಸ್ಟ್ ರಡ್ಡು ಪ್ರಶ್ನೆಗೆ ಉತ್ತರ ಪನ್ಪೇರು ಒಂಜಿನೆದ ಸಾಮಾನ್ಯ ಜನಕ್ಲೆಗ್ ಅತ್ಯಂತ ಶ್ರೇಯಸ್ಕರವಾಯನ ಇಂಚಿನ ಪುರಾ ಶಾಸ್ತ್ರದ ಸಾರ ಇಂಚಿನ ಲೈಕ್ ಉತ್ತರನೇ ಭಕ್ತಿ. ಲೈಕ್ ಉತ್ತರ ಪನ್ಪೇರು ಭಕ್ತಿಯೇ ಮಾತೆರೆಗ್ಲ ಶ್ರೇಷ್ಠವಾಯಿನ ಪೂರಾ ಶಾಸ್ತ್ರದ ಸಾರ ಇಂಚಿನ ಪಂಡ ಭಕ್ತಿ ಮನ್ಪೋಡು ದೇವರನ ಭಕ್ತಿ ಮನ್ಪೋಡು ಅಪ್ಪಗ ಯಯಾತ್ಮ ಸುಪ್ರಸೀದತೆ ಆತ್ಮಗ ಸಂಪೂರ್ಣ ಶಾಂತಿ ಸುಖ ನೆಮ್ಮದಿ ತಿಕ್ಕೊಂಡು ಈಜಿನ್ ತಿಕ್ಕು ದೇವರನ ಭಕ್ತಿಡೇ ನಮಕ್ ಆನಂದ ತಿಕ್ಕು. ಐನ್ ಪನ್ಪೇರು ಪಂಡಿ ಭಾಗವತ ಭಕ್ತಿದ ಗ್ರಂಥ ಐದು ಬೊಕ್ಕ ಮೂಜಿನ ಪ್ರಶ್ನೆ ಇತ್ತನು ಕೃಷ್ಣ ವಾಸುದೇವನ ಮಗ್ಯಾದ ದೇವಕಿನ ಗರ್ಭಡ್ ದಾಯ ಅವತಾರ ಮಂತ ಬತ್ತರ. ಐಕ್ ಪನ್ಪೇರು ಸತ್ವಗುಣ ತಕ್ಕಲ ಉದ್ಧಾರ ಮನ್ಪೇರೆ ದಾಯ ಪಂಡ ಭಗವಂತನ ಲೀಲೆನ್ ಮತ್ತ ಸತ್ವಗುಣ ಟಿತ್ನಕ್ಲು ಕೇಂದ್ರಕ್ಲೆ ಗ್ರಹಣ ಮನ್ಪೇರ ಪಂಡ ಭಗವಂತ ಲೀಲೆ ಮಾತೆರೆಗಳ ಪನ್ಪನೆ ರಜೋಗುಣ ತಮೋಗುಣ ಅಕ್ಲೆ ಮಾತೆರೆಗ್ಲ ಆಂಡ ಇನ್ ಅರ್ಥ ಮಂತುನೆರೆ ಸಾಧ್ಯ ಆಪುನೆ ಪಂಡ ಐಟ್ ಕ್ಲಾರಿಟಿ ಬರ್ಪುನೆ ತಿರಿದ ಅರ್ಥ ಮಂತುಂದು ಏರ್ ಜೀವನ ಡೆಪ್ಲಾಯ್ ಮನ್ಪೇರ ಅಕ್ಲು ಸತ್ವಗುಣ ತಕ್ಲ ಅಂಚೆ ಸತ್ವಗುಣ ತಕ್ಕಲ ಉದ್ಧಾರ ಮನ್ಪೇರೆ ಅಂತ ಪನ್ಪೇರು. ಬೊಕ್ಕ ಆರು
ಪುರುಷಾವತಾರ ಉಮತ. ಓಕೆ, ಪಂಡ ಭಗವಂತ ಮೂಜಿ ವಿಷ್ಣು ಆದ್. ಓಕೆ, ಮೂಜಿ ವಿಷ್ಣು ಉಲ್ಲೆ ವಿಷ್ಣುಸ್ತೋ ತ್ರೀಣಿ ರೂಪಾಣಿ ಸಾತ್ವತ ತಂತ್ರಡ್ ಪಂತೆರು. ವಿಷ್ಣು ಏರ್ ನಮ ಎನ್ನ ಒಂಜೇನು. ಓಕೆ, ವಿಷ್ಣು ಒರಿಯೇನೆ ಅಂಡ್ ಆರ್ನ ಬೇತೆ ಬೇತೆ ವಿಸ್ತರಣೆ ಉಂಡು. ಅಂಚದ ವಿಸ್ತರಣೆ ಉಂಡು ಓ ಮತ ಕಾರಣೋದಕ ಶಾಯಿ ವಿಷ್ಣು ಉಂಡು. ಕಾರಣೋದಕ ಶಾಯಿ ವಿಷ್ಣು ಪಂಡ ಮಹಾವಿಷ್ಣು. ಓಕೆ, ಆರು ವರ ಶ್ವಾಸಗುಂಡಾವ್ಗೆ ಆರ್ನ ಇಡೀ ರೋಮ ಕೂಪರ್ದು ಅನಂತ ಕೋಟಿ ಬ್ರಹ್ಮಾಂಡ ಪಿದೈ ಬರ್ಪುಂಡು. ಅಂಚದ ಆ ಪ್ರತಿಯೊಂಜಿ ಬ್ರಹ್ಮಾಂಡಲ್ನ ಅವೇ ವಿಷ್ಣು ಕುಡೊಂಜಿ ವಿಸ್ತರಣೆ ಆದ್ ಪಂಡ ಗರ್ಭೋದಕ ಶಾಯಿ ವಿಷ್ಣು ಆದ ಆರ್ ಪ್ರವೇಶ ಮನ್ಪಿರ ಆ ಬ್ರಹ್ಮಾಂಡಡ್ ಅರ್ಧ ಬ್ರಹ್ಮಾಂಡನ ಅರ್ನ ಬೆಗರ್ ಹಿಡ್ದು ಜಿಂಜಾವೆರಿಗೆ ಜಿಂಜಾದ ಐಟು ಶೇಷದ ಮಿತ್ತು ಜೆತ್ತು ಬಿಟ್ಪೇರಿ. ಜೆತ್ತದ ಆರ್ನ ಪೊಕ್ಕುಲು ಹಿಡ್ದು ಒಂಜಿ ತಾವರೆಲ ಹಾಕೊಂಡಿಗೆ ತಾವರೆಡ್ ಬ್ರಹ್ಮಾಂಡ ಸೃಷ್ಟಿ ಮನ್ಪೇರು ಬೊಕ್ಕ 14 ಲೋಕನ ಸೃಷ್ಟಿ ಮನ್ಪೇರಿ. ಈ ಕತೆ ಡಿಟೇಲ್ ಆದ ನಮ್ಮ ರಡ್ಡು ಮೂಜಿನ ಸ್ಕಂದಡ್ ನಮ್ಮ ತೂವಲಿ ಕೇಂದ್ರ ನಮಗೆ ಗೊತ್ತಾಪುಂಡು. ಐಡ್ದು ಬೊಕ್ಕ ಅವೇ ವಿಷ್ಣು ಗರ್ಭೋದಕ ಶಾಯಿ ವಿಷ್ಣು ಕುಡೊಂಜಿ ವಿಸ್ತರಣೆ ಆಪೇರು ಅರೆಗ್ ಪನ್ಪೇರು ಕ್ಷೀರೋದಕ ಶಾಯಿ ವಿಷ್ಣು ಪಣದು. ಕ್ಷೀರೋದಕ ಕ್ಷೀರ ಪಂಡ ಪೇರು ಪಂಡಾರು ನಮ್ಮ ಈ 14 ಲೋಕದ ಆಮೇಟ್ ತುಲೆ ವಿಷ್ಣು ಪುರಾಣ ಭಾಗವತಂ ಪೂರ ಪನ್ಪುಂಡು ಪಂಡ ಸಪ್ತ ಸಾಗರ ಸಪ್ತ ದ್ವೀಪ ಪಂಡದು ಪಂಡ 7 ಕಡಲ್ 7 ದ್ವೀಪ ಅಂತ ಪಂಡ ಒಂಜಿ ಕಡಲ್ ಆಯ್ನ ಎದ್ಬುಕ್ ಒಂಜಿ ದ್ವೀಪ, ಒಂಜಿ ದ್ವೀಪ ಆಯ್ನ ಎದ್ಬುಕ್ ಒಂಜಿ ಕಡಲ್. ಕೇನ್ ಬನವ ನೆತ್ತೆರು ಕಡಲ್ ಪೇರು ಕಡಲ್ ಉಂಡು, ಪೇರು ಕಡಲ್ ಉಂಡು. ನಮಕಿತ್ತ ತೋಜುನ ಉಪ್ಪುದ ಕಡಲ್ ಮಾತ್ರ. ಅಂಚದ ಆಯ್ತ ಆಮೇಕ್ ಐಲ್ಯಾಂಡ್ ಉಂಡು ಕಡಲ್ ಉಂಡು ನಾಗ ಗೊತ್ತಿಚ್ಚಿ. ಅಂಚದ ಸಪ್ತ ಸಾಗರ ಸಪ್ತ ದ್ವೀಪ ಉಂಡು. ಅಂಚದ ಅಲ್ಪ ಒಂಜಿ ಕ್ಷೀರ ಸಾಗರ ಉಂಡು ಶ್ವೇತ ದ್ವೀಪದ ಕೈತಲ್. ಅಲ್ಪ ಈ ಕ್ಷೀರೋದಕ ಶಾಯಿ ವಿಷ್ಣು ಉಲ್ಲೇರು ಪಂಡ ಆರು ಪೇಡ್ದ ಕಡಲ್ ಶೇಷದ ಮಿತ್ತು ಜೆತ್ತುದೇರಿ. ಅಂಚದ ಆ ವಿಷ್ಣು ಅವು ಮೂಜಿನ ವಿಸ್ತರಣೆ. ಅವೇ ವಿಷ್ಣುವೇ ನಮ್ಮ ಮಾತೇರ್ನಲ್ಲ ಹೃದಯಡ್ ಪರಮಾತ್ಮ ಅದುಪ್ಪನೆ ಚತುರ್ಭುಜ ರೂಪ ವಿಷ್ಣು ನಮಕೇನ್ಬ ಶಂಖ ಚಕ್ರ ಗದಾ ಪದ್ಮ ಪತ್ನ ವಿಷ್ಣು ಕೃಷ್ಣ ಭಗವಂತ. ಅಂಚದ ತುಲೆ ಚತುರ್ಭುಜ ಪಂಡ ಪರಮಾತ್ಮ ಪಂಡ ಒಂಜಿ ಜಡ್ಜ್ ಇತ್ತು ಲೆಕ್ಕ. ತುಲೆ ಆಡ 4 ಚತುರ್ಭುಜ ಅನ್ಕೇನ್ಬ ಚತುರ್ಭುಜಟ್ ಆರ್ಡ ಉಪ್ಪುಂಡು ಶಂಖ ಚಕ್ರ ಗದ ಪದ್ಮ ಕೌಮೋದಿಕಿ ಗದ. ಅಂಚತುಲೆ ನಮ್ಮ ಅರ್ಥ ಬಂತು ವಿಷ್ಣುನ ಕೈಟ್ 4 ಅಸ್ತ್ರ ಉಂಡು. ಶಂಖ ಉಂಡು, ಚಕ್ರ ಉಂಡು, ಗದೆ ಉಂಡು, ಪದ್ಮ ಉಂಡು. ಐಟ್ ತುಲೆ ಪಣ ದೇವೇರು ಐನ್ ರಡ್ಡೆನ ಭಕ್ತರಿಗೆ ಯೂಸ್ ಮನ್ಪೇರು ಕೂಡ ರಡ್ಡೆನ ಅಭಕ್ತರಿಗೆ ಯೂಸ್ ಮನ್ಪೇರು. ಕೆಲ ಭಕ್ತರಿಗೆ ಗೊತ್ತು. ಐಟ್ ಭಕ್ತರಿಗೆ ಯೂಸ್ ಮನ್ಪೇರು ಅವು ಮತ ಪಲ್ಲೆ ಭಗವಂತ ಶಂಖ ಚಕ್ರ ಗದ ಪದ್ಮ ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲೆ. ಅಂಚದ ಭಗವಂತ ಭಕ್ತರಿಗೆ ಅವು ಯೂಸ್ ಮನ್ಪೇರು ಅಭಕ್ತರಿಗೆ ಅವು ಯೂಸ್ ಮನ್ಪೇರು. ತುಲೆ ಮಾತಾಡಲ್ ಗೊತ್ತು ಬೋಡು ಇಜಿನ ನಮ್ಮ ಭಗವಂತನ ಅಡೆ ಪೋಯ ವಿಷ್ಣುನ ಟೆಂಪಲ್ ಪೋಯ ವಿಷ್ಣುನ್ ತುಯ್ಯ ಆರ್ನ ಕೈಟ್ 4 ಚತುರ್ಭುಜ ಐಟ್ 4 ನೂಂಡು ವಸ್ತು. ಓಕೆ, ಶಂಖ ಚಕ್ರ ಗದ ಪದ್ಮ ಅವು ದಾದೇಕ್ ಉಪ್ಪುನ ಇನ್ ದಾದೇಕ್ ಭಗವಂತ ಯೂಸ್ ಮನ್ಪೇರು. ಓಕೆ, ಅಂಚದು ಪಂಡೇರು. ಓಕೆ, ಅನಿತಾ ಮಾತಾಜಿ ಮಮತಾ ಮಾತಾಜಿ ಪಂಡೇರು ಶಂಕಲ ಪದ್ಮಲ ಭಕ್ತರೇಗು ಅಂದ್ ವೆರಿ ಗುಡ್. ಅವೇ ಶಂಕಲ ಪದ್ಮ. ಓಕೆ, ಶಂಕ ನಮ ತುಪ ಭಾಗವತಂದ 4ನೇ ಸ್ಕಂದ ಧ್ರುವ ಮಹಾರಾಜನ ಕತೆ ಬರ್ಪುಂಡುಲೆ ಅಲ್ಪ ಧ್ರುವ ಮಹಾರಾಜರಿಗೆ ಭಗವಂತಗೆ ಶಂಕನ್ ಟಚ್ ಮನ್ಪೇರಿಗೆ ಪೂರ ನಾಲೆಜ್ ಬರ್ಪುಣ್ಗೆರೆ. ತುಲೆ ಶಂಕ ಉಪ್ಪುನೇರೆಗ ಭಕ್ತರಿಗೆ ಆಶೀರ್ವಾದ ಮನ್ಪೇರೆ. ಬೊಕ್ಕ ಪದ್ಮ ಓಕೆ ತಾವರೆ. ಓಕೆ, ಈ ತಾವರೆಲ್ಲ ಉಪ್ಪುನೆ ಭಕ್ತರಿಗೆ ಆಶೀರ್ವಾದ ಮನ್ಪೇರೆ. ಅಂಚದ ಶಂಕ ಚಕ್ರ ಗದ ಪದ್ಮ ಅಂಚದ ಐಟ್ ಶಂಕಲ ಪದ್ಮಲ ಭಕ್ತರಿಗೆ ಆಶೀರ್ವಾದ ಮನ್ಪೇರೆ. ಬೊಕ್ಕ ಗದೆಲ ಚಕ್ರಲ ಚಕ್ರ ನಮಗ್ ಗೊತ್ತುಂಡು ಏರೇನು ವಧೆ ಮಂತೇರು ಭಗವಂತ ಶಿಶುಪಾಲನು ಚಕ್ರದೆತ್ತುದೇ ವಧೆ ಮಂತು ಗುಡಿಯರು. ಓಕೆ, ಬೊಕ್ಕ ನಮ್ಮ ತೂವಲಿ ಗದೆ. ಓಕೆ, ನರಸಿಂಹ ಭಗವಂತ ವರಹ ರೂಪಿ ಭಗವಂತ. ಮತ್ತೆ ವರಹ ರೂಪಿ ಭಗವಂತಗ್ಲ
ಹಿರಣ್ಯಾಕ್ಷಗ್ಲ ಗದಿಟ್ ಭಯಂಕರ ಯುದ್ಧ ಆಪುಂಡು ಅಂಚದ ಗರ್ಭೋದಕ ಸಾಗರ ಅಂಚ ಆ ಅಂಚದ ಕೆಲ ಉಂಡು ಅಂಚ ನಮ್ಮ ಅರ್ಥ ಬಂತುಂಡು ಭಗವಂತ ವಿಷ್ಣು ಓಕೆ ಏರ್ ವಿಷ್ಣು ಸ್ತು ತ್ರೀನಿ ರೂಪಾಣಿ ಮೂಜಿ ವಿಷ್ಣು ಉಲ್ಲೇಡ್ತುಂಡು ಇದನ್ನ ಅರ್ಥ ಬಂತು ಮೂಜಿ ವಿಷ್ಣು ಪಂಡ ಕೃಷ್ಣನನೇ ವಿಸ್ತರಣೆಂದು ಮಾತಲ್ಲ ಅಂಚದ ಆ ಸೂತ ಗೋಸ್ವಾಮಿ ಶೌನಕಾದಿ ಋಷಿಡ ಶೌನಕಾದಿ ಋಷಿ ಪ್ರಶ್ನೆಗೆ ಏನಿತ್ತರ ಸೂತ ಗೋಸ್ವಾಮಿಡ ಅಂಚದ ಭಗವಂತ ಜಗತ್ ಸೃಷ್ಟಿ ಮನ್ಪುನ ರೂಪಡ್ ಪಣ ಇಂಚ ಜಗತ್ತನ ಸೃಷ್ಟಿ ಮಂತೇರು ಈ ಭೌತಿಕ ಜಗತ್ ಪಂಡ ಭೌತಿಕ ಜಗತ್ತದ ಸೃಷ್ಟಿದ ಕಾರಣನೇ ವಿಷ್ಣು ಅಂಚದ ಮಹಾವಿಷ್ಣು ನೆಡ್ದೆ ಭೌತಿಕ ಜಗತ್ತು ಸೃಷ್ಟಿ ಆಪುನೆ ಅಂಚದ ವಿಷ್ಣು ಏತುಲ್ಲೇರು ಮೂಜಿ ವಿಷ್ಣುಸ್ತು ತ್ರೀನಿ ರೂಪಾಣಿ ತುಲೆ ಮೂಜಿ ವಿಷ್ಣುನು ಏರು ಪೊರ್ಲು ಅರ್ಥ ಮಂತೋನ್ ಬೇರಿಗೆ ಎಡ್ಡೆಡ್ ಅಂಚದ ಈ ಮೂಜಿ ವಿಷ್ಣುನ ಬಗ್ಗೆ ನಮ್ಮ ತಿರಿಯೋಡು ಮಹಾವಿಷ್ಣು ಅರೆಗೆ ಕಾರಣೋದಕ ಶಾಯಿ ವಿಷ್ಣು ಅನ್ಲ ಪನ್ಪೇರು ಕೂಡ ಎರಡನೇದ ಗರ್ಭೋದಕ ಶಾಯಿ ವಿಷ್ಣು ಮೂಜಿನೇದ ಕ್ಷೀರೋದಕ ಶಾಯಿ ವಿಷ್ಣು ಈ ಮೂಜಿ ತಾನಿ ಜ್ಞಾತ್ವಾವಿ ಮುಚ್ಚತೆ ಈ ಮೂಜಿ ವಿಷ್ಣು ನೇರ ಅರ್ಥವಂತಂದೇರೆ ಅಕ್ಲು ಸಂಸಾರ ಬಂಧನ ಬಿಡುಗಡೆ ಕೂಡ ಅಕ್ಲು ಜನ್ಮದ ಪೂಜೆ ಪಿರೇ ಈ ಭೌತಿಕ ಜಗತ್ತು ಬರ್ಪೂಜೆ ಅಂಚದ ದೇವರನ ವಿಷಯ ನಮ್ಮ ಶ್ರದ್ಧೆ ಕೊಡ್ದ ಅರ್ಥವಂತ ಇಟ್ಟು ಭಾಗವತಂ ಇದನ್ ತಿರಿಪಾವಣ್ ಅಂಚದ ಮೂಜಿ ವಿಷ್ಣು ನ ರೂಪಡ ಭಗವಂತ ಈ ಜಗತ್ತನ್ನು ಸೃಷ್ಟಿ ಮಂತೇನೆ ಭಾಗವತ ನಮಗೆ ಗೊತ್ತಾಪುಂಡು ಅಂಚನ್ ಬೇತೆ ಬೇತೆ ಪುರಾಣಲ ವರ್ಣನೆ ಮನ್ಪುಂಡು ಬೊಕ ನಾಲ್ನೆದ ಪ್ರಶ್ನೆ ಇತ್ತುಂಡು ಭಗವಂತನ ಲೀಲಾವತಾರ ಉಮತ ಐನ್ನೆದ ಓಕೆ ಭಗವಂತ ಸುಮಾರು ಲೀಲೆ ಮಂದಿರ ಆ ಲೀಲಾವತಾರ ಉಮತ ನೈಟ್ ಒಂಜಿ 22 ಅವತಾರದ ಪಟ್ಟಿ ಮನ್ಪೇರು ತುಲೆ ಲೀಲಾವತಾರಗ ಲೆಕ್ಕ ಇಚ್ಚಿ ನರಸಿಂಹ ವರಹ ವಾಮನ ಹಂಸಾವತಾರ ಹಯಗ್ರೀವ ಅವತಾರ ಸುಮಾರು ರಾಮ ಪರಶುರಾಮ ಕೂರ್ಮ ಮತ್ಸ್ಯ ಸುಮಾರು ಲೆಕ್ಕ ಮನ್ಪೇರು ಸಾಧ್ಯ ಇಜ್ಜಿ ಸೂತ ಗೋಸ್ವಾಮಿ ಭಾಗವತಡೆ ಪನ್ಪೇರು ಅವತಾರಾಹಿ ಅಸಂಖ್ಯೇಹ ಅವು ಪಂಡ ಲೆಕ್ಕ ಇಜ್ಜಾನ ಅಂಚದ ನಮ್ಮ ಕಡಲ್ ಓಕೆ ಮುಲ್ಪ ತೋಜನ್ ಬ್ಯಾಕಡ್ ತೆರೆ ಬರೋನುಂಡತೆ ಅಂಚದ ಭಗವಂತನ ಅವತಾರ ಅಂಚನೆಗೆ ಒಂಜಿ ಸೆರೆ ತಂಪಿರವು ಒಂಜಿ ಸೆರೆ ಬರೋಂದೆ ಉಪ್ಪುಂಡುಲೆ ಅವೇ ತರಡ್ ಭಗವಂತನ ಅವತಾರಲ ಬರೋಂದೆ ಉಪ್ಪುಂಡು ಅಂಚದ ಅವತಾರ ಲೀಲಾವತಾರಗ ಲೆಕ್ಕ ಪಂಡದು ಈ ಜೀತು ಪಂಡದು ಅಂಚದ ಒಂಜಿ 22 ಪಟ್ಟಿ ಮನ್ಪೇರು ಪಟ್ಟಿ ಮಂತ್ ಪನ್ಪೇರು ಸೂತ ಗೋಸ್ವಾಮಿ ಅವತಾರ ಈ ತತ್ತು ನಲ್ಲ ಉಂಡು ಕಡಲ್ಡು ಸೆರೆ ಬತ್ತ ಲೆಕ್ಕ ಬರೋಂದೆ ಉಪ್ಪುಂಡು ಅವತಾರ ಬೊಕ ಲಾಸ್ಟ್ ಪ್ರಶ್ನೆ ಇತ್ತುಂಡು ಅಂಚದ ಕಲಿಯುಗಡ್ ಧರ್ಮ ಒಯ್ಕ್ ಶರಣು ಪೋತುಂಡು ಪಣ ಕೃಷ್ಣ ಅವತಾರ ಸಮಾಪ್ತಿ ಮಂತನೆ ಬುಕ್ಕ ಧರ್ಮ ಒಯ್ಕ್ ಶರಣು ಪೋತುಂಡು ತುಲೆ ಕಲಿಯುಗಡ್ ಧರ್ಮ ಈ ಭಾಗವತ ಧರ್ಮ ಹಾಗೆ ಪ್ರಹ್ಲಾದ್ ಮಹಾರಾಜರ್ಲ ಪನ್ಪೇರು ಜೋಕ್ಲ 5 ವರ್ಷಡೆ ಈ ಭಾಗವತ ಧರ್ಮನ ಸ್ಟಾರ್ಟ್ ಮನ್ಪೊಡಿ ಕೌಮಾರಂ ಆಚರೇತ್ ಪ್ರಾಜ್ಞೋ ಧರ್ಮಾನ್ ಭಾಗವತಾನ್ ಇಹ ದುರ್ಲಭಂ ಮಾನುಷಂ ಜನ್ಮಂ ತದಪಿ ಅಧ್ರುವಂ ಅರ್ಥದಂ ಈ ಮನುಷ್ಯ ಜನ್ಮ ದುರ್ಲಭವಾಯಿನ ನಮ್ಮ ಶಾಸ್ತ್ರ ಸುಮಾರು ಜಾಗಡ್ ಕಲ್ಪತ ಭಾಗವತಡ್ ಎತ್ತು ಜಾಗಡ್ ಕಲ್ಪ 11ನೇ ಸ್ಕಂದಡ್ ಕೆಲವು ಅಧ್ಯಾಯ ಹೈಯೆಸ್ಟ್ ಆದ ಮನುಷ್ಯ ಜನ್ಮ ದುರ್ಲಭ ಹಾಲ್ ಮನ್ಪೊರ್ಚಿ ದಾಸೆರ್ಲ ಭಜನೆಡ್ ಒತ್ತು ಒತ್ತು ಕೊಡ್ದು ಪನ್ಪೇರು ನರಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನಬಾರದೇನ್ ಅದೇ ಏಸು ಜನುಮದ ಸುಕೃತದ ಫಲವೋ ತಾನು ಜನಿಸಲಾಗಿ ಅದೇ ನಮ್ಮ ಪುಟ್ಟೊಂಡು ಏತೋ ಜನ್ಮದ ಸುಕೃತದ ಫಲ ಬೋಡಿಗೆ ಮನುಷ್ಯ ಏಸು ಕಾಯಂಗಾಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ಏಸು ಕಾಯಂಗಾಳ ಎತೆದೋ 84 ಲಕ್ಷ ಯೋನಿ ನಮ್ಮ ತಿರುಗದು ಕಾಯಪಂಡ ಶರೀರ ಅವು ಆದ ನಮ್ಮ ಈ ಮನುಷ್ಯ ಜನ್ಮಗ್ ಬೈದನೆ ದಾಸನಾಗು ವಿಶೇಷನಾಗು ದಾಸರ ಭಜನೆ ಗಡಿ ಗಡಿ ಪನ್ಪೇರು ಎತ್ತು ಭಜನೆ ಬೋಡ್ ಪಲ್ಲೆ ಮಾನವ ಜನ್ಮ ದೊಡ್ಡದು ಇದ ಹಾನಿ ಮಾಡಲು ಬೇಡಿ ಹುಚ್ಚಪ್ಪಗಳಿರ ನೆರ್ದು ಉಳ್ಪೇರು
ಮರ್ಲೆರೆ ಈ ಮನುಷ್ಯ ಜನ್ಮನ್ ಹಾಲ್ ಮನ್ಪೊಡ್ಚಿ ಅಂಜ ನಮ್ಮ ಸಾರ್ಥಕ ಮನ್ಪೊಡು ಪ್ರಹ್ಲಾದ್ ಮಹಾರಾಜರ್ ಪನ್ಪುರ ಚೂರುಗೆ ಐಕೆ ಕೃಷ್ಣ ಭಗವದ್ಗೀತಡ್ಲ ಪನ್ಪುನೆ ಸ್ವಲ್ಪಮಪ್ಯಸ್ಯ ಧರ್ಮಸ್ಯ ತ್ರಾಯತ್ತೋ ಮಹತ್ತೋ ಭಯ ಚೂರ್ ಧರ್ಮದ ಸಾದಿಡ್ ದುಂಬು ಪೋಳ್ನೆ ಹೋಗಿ ಮಲ್ಲ ಭಯರ್ದು ಪಾರಾಪಿರ್ ನೆಕ್ಸ್ಟ್ ಅಂತೂ ಪ್ರಾಣಿ ಅದು ಪುಟ್ಟಾಯರ್ ಐಕೋಸ್ಕರ ಈ ದುರ್ಲಭವಾಯಿನ ಮನುಷ್ಯ ಜನ್ಮನ್ ಪ್ರಾಪ್ತಿ ಮಂತ್ ನಮ್ಮದು ಅದು ಮನ್ಪೊಡು ಭಗವಂತನ ಭಕ್ತಿ ಸೇವೆ ಮನ್ಪೊಡು ಅವು ನಮಗ್ ಗೊತ್ತಾಪುಂಡು ಅಂಚದ ಧರ್ಮ ಉಯ್ಕ್ ಶರಣು ಪೋಂಡು ಧರ್ಮಾಚರಣೆ ಮನ್ಪೊಡು ಧರ್ಮೇಣ ಹೀನ ಪಶು ಬಿ ಸಮಾನ ಪ್ರಾಣಿಡ್ಲ ಮನುಷ್ಯರ್ನೆಲ್ಲ ವ್ಯತ್ಯಾಸನೇ ಹೋಗಿ ಬಾಕಿ ಪೂರ ಸೇಮ್ ತಿನ್ಪುನ ಸೇಮು ಜಪ್ಪುನ ಸೇಮು ಮೈಥುನ ಸೇಮು ರಕ್ಷಣೆ ಸೇಮ್ ಪೂರ ಸೇಮ್ ಆಂಡ ಧರ್ಮ ಧರ್ಮದ ವಿಷಯಡೆ ವ್ಯತ್ಯಾಸ ಉಪ್ಪುನೆ ಪ್ರಾಣಿಗ್ಲ ಮನುಷ್ಯಗ್ಲ ಅಂಚದ ಪ್ರಾಣಿ ಧರ್ಮಾಚರಣೆ ಮನ್ಪುಜಿ ಮನುಷ್ಯ ಏನೇ ಧರ್ಮಾಚರಣೆ ಮನ್ಪ ಅಂಚದ ಇತ್ತ ನಮ್ಮ ಶಾಸ್ತ್ರದ ದೃಷ್ಟಿ ತೋಂಡ ಸಮಾಜಡ್ ಪೂರಲ ಪ್ರಾಣಿಲೆ ಪ್ರಾಣಿದ ಜೀವನಡೆ ಒಳ್ಳೆ ಅದೇ ಎತ್ತು ಜನ ಧರ್ಮಾಚರಣೆ ಮನ್ಪೆ ಎತ್ತು ಜನಕ್ಕೆ ಶಾಸ್ತ್ರ ಗೊತ್ತು ನೀ ಭಗವದ್ಗೀತೆ ಭಾಗವತಂ ಜನ ಗೊತ್ತು ಪಲ್ಲೆಗೆ ಆಗ್ಲಿ ಪ್ರಾಣಿ ಆಲ್ಮೋಸ್ಟ್ ಆಗ್ಲಿ ಇಡೀ ಜೀವನ ತಿನ್ಪುನ ಜಪ್ಪುನ ಮೈಥುನ ರಕ್ಷಣೆ ಆತೆ ಐತಾಮಿಕ್ ದಾಲೇಜಿ ನಮ ಏರಪ್ಪ ನಮ ಈ ಜಗತ್ತು ದಾಯ ಬೈದ ನಮಕ್ ದಾಯ ದೇವರು ಈ ಜನ್ಮ ಕೊಡ್ತೇರು ನಮಕ್ ದಾಯ ಕಷ್ಟ ಬರ್ಪುಂಡು ಸಮಾಜ ಈತ್ ಜನ ಸೈಯೊಂದುಲ್ಲೇರು ಸೈತನೆ ಹಿಡ್ದು ಬೊಕ್ಕ ದಾದಾವು ಅವು ದಾಲ ಪ್ರಶ್ನೆ ಹಾಕಲೇ ಜೀವನ ಹಿಡಿಜೋಕಿದೆ ಬಯ್ಯದ ಕ್ಲಾಸ್ ಇಡ್ಲ ತೂಪ ಸೈತನೆ ಹಿಡ್ದು ಬೊಕ್ಕ ದಾದಾಪುಂಡು ಓಕೆ ಕ್ಲಾಸ್ ಉಂಡು ಬಯ್ಯಡ್ ಮಾತ್ರೆಗ್ಲ ಅಟೆಂಡ್ ಆಗಲಿ ಅದು ಡಿಟೇಲ್ ಆದುಂಡು ಓಕೆ ಶಾಸ್ತ್ರದ ಆಧಾರದ ಮಿತ್ತೆ ನಾವು ಶಾಸ್ತ್ರದ ಪಿದೈ ಪಂಡ ಶಾಸ್ತ್ರದ ಹತ್ತು ವಿಚಾರ ನಮಗ್ ಪಂತೇರ್ ಭಗವಂತನೇ ಪನ್ಪುನೆ ಬೇತೇರ್ಲತ್ತ ನಮ್ಮ ತೂಪು ನಾವು ಭಾಗವತ ಆಡು ಓಕೆ ನೈಟ್ ದ ಕ್ಲಾಸ್ ಆಡು ಅಂಚದ ಮಾತೇಡಲ ವಿನಂತಿ ಅಂಚದ ತುಲೆ ಈ ಇರ ದೇವೇರ್ನ ವಿಚಾರನ್ ಕೇನು ಜರ ಶ್ರವಣೇನ ಹೀನ ಪಶು ಬಿ ಸಮಾನ ಇರ್ ದೇವೇರ್ನ ವಿಚಾರನ ಶ್ರವಣ ಮನ್ಪುಜರಿಗೆ ಅಕಲು ಪಶುಕು ಸಮಾನ ಒಬ್ಬ ಕೊಂಚ ಭಾಗವತಡ ಎಕ್ಸಾಂಪಲ್ ಕೊಡ್ತೇರು ಅಕಲ್ನ ಕೆಬಿ ಅತ್ತಿಗೆ ಅವು ಉಚ್ಚುದ ಮಾಟೆ ಇತ್ತಲೆಕ ದೇವೇರ್ನ ವಿಷಯನ ಕೇನನ್ನಕ ಅಂಚ ದೇವೇರ್ನ ವಿಚಾರ ನಮಕ್ಕೇನು ಅಂಚ ದೇವೇರ್ನ ವಿಚಾರ ಸದ್ವಿಚಾರ ಅಂಚನೆ ನಮ್ಮ ಒಂಜಿ ಬುದ್ಧಿವಂತ ವ್ಯಕ್ತಿ ಆಯರ ಸಾಧ್ಯ ಇಜಿನ ನಮ್ಮ ಮೂರ್ಖ ನಂಬರ್ 1 ಅಪ್ಪ ಫೂಲ್ ನಂಬರ್ 1 ಅಂಚ ಶ್ರವಣ ಮನ್ಪೋಡು ಅಂಚದ ಮಾತಾಡ್ಲ ಪನ್ಮಂತುಲೆ ಶ್ರವಣ ಸುಲಭ ಓಕೆ ಫಸ್ಟ್ ಬತ್ತನಗಳು ಶ್ರವಣ ಮಂತದೇ ಬೊಕ್ಕ ಕೀರ್ತನಗ್ ಬರ್ಪುನೆ ಹರೇ ಕೃಷ್ಣ ಮಹಾಮಂತ್ರನ್ ಜಪ ಮನ್ಪುನ ತುಲೆ ಅವು ಹೆಲ್ಪ್ ಮನ್ಪುನಿ ಹರೇ ಕೃಷ್ಣ ಮಹಾಮಂತ್ರ ದಾದ ಪಂಡ ಶಾಸ್ತ್ರಡ್ ಪಂತೆರ್ ಈ ಭಗವಂತನ ನಾಮಗ ಆತು ಶಕ್ತಿಯು ಅವು ಏರ್ನ ಬಾಯಿರ್ದು ಬರ್ಪುನ್ಗೆ ಅಕ್ಕಲ್ನ ಕೋಟಿ ಪಾಪೋಲು ನಾಶ ಆದ ಪೋಪುಣು ಗರುಡ ಪುರಾಣದ 8ನೇ ಅಧ್ಯಾಯದ 16ನೇ ಶ್ಲೋಕದ ಕೃಷ್ಣನೇ ಗರುಡಗ್ ಪನ್ಪೆ ತುಲೆ ದೇವರನ ಪುದರ್ ಮಾತೆಲ್ಲ ಬಾಯಿಡ್ ಬರಂತ ಐಕ್ಲ ಪುಣ್ಯ ಬೋಡು ಅಂಚದ ಮಹಾಪಾತಕ ಕೋಟಯ ಮಲ್ಲ ಮಲ್ಲ ಪಾಪ ಕೋಟಿ ಪಾಪಲು ಭಸ್ಮ ಅದು ಪೋಪುನಿ ಏರ್ನ ಬಾಯಿಡ್ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ ಪಂಡ ನಿಕ್ಕೆ ಎತ್ತು ಫಲ ಉಂಡಿ ಮಹಾಮಂತ್ರ ಏಕೆ ಮಹಾಮಂತ್ರ ಪಂತೇರ್ ಬ್ರಹ್ಮಾಂಡ ಪುರಾಣಕ್ಕೆ ಅನುಸಾರವಾದ ಪಡ ಈ ಮಂತ್ರ ಎತ್ತು ಪವರ್ಫುಲ್ ಅಂತ ಪನ್ಪ ಪಡ ಒಂಜಿ ಮಂತ್ರಗೆ ಮೂಜಿ ಸರಿ ವಿಷ್ಣು ಸಹಸ್ರನಾಮ ಪಠನ ಮಂತ್ರನ ಫಲ ತಿಕ್ಕೊಂಡು ಬ್ರಹ್ಮಾಂಡ ಪುರಾಣ ಪಂತೆ ತುಳಿ ನಮೈತೆ ವಿಷ್ಣು ಸಹಸ್ರನಾಮ ಕೆಲವು ಭಕ್ತರು ಮನ್ಪರಿ ಎಡ್ಡವು ಓಕೆ ಪಂಡವು ನಮಕ್ ಭೀಷ್ಮಾಚಾರ್ಯ ಓಕೆ ಮಹಾಭಾರತದ ಅನುಶಾಸನ ಪರ್ವ ಆಯ್ತ 141ನೇ ಅಧ್ಯಾಯ ಬರ್ಪುಣಿ ವಿಷ್ಣು ಸಹಸ್ರನಾಮ ಅಂಚದ ಅವು ಎಡ್ಡೆ ಆಂಡ ಈ ಹರೇ ಕೃಷ್ಣ ಮಹಾಮಂತ್ರ ಎತ್ತು ಪವರ್ಫುಲ್ ತುಲೆ ಐನ ಪಂಡ ನಮ್ಗೆ ಪನೇರ ಟೈಮ್ ತಾಗುಂಡು ಓಕೆ ಅಂಡ ಹರೇ ಕೃಷ್ಣ ಮಹಾಮಂತ್ರ ವರ ಪಂಡಗೆ ನಮಕ್ ಮೂಜಿ ಸರಿ ವಿಷ್ಣು ಸಹಸ್ರನಾಮನ ಓದುನ ಫಲ ಬರ್ಪುಂಟುಲೆ ಆತು ಪವರ್ಫುಲ್ ನಮ್ಮ ಅರ್ಥ ಮಂತು ಹರೇ ಕೃಷ್ಣ ಮಹಾಮಂತ್ರ ದಾಯಕ್ ಕಲಿಯುಗಡ್ ಕೊಡ್ತೇವೆ ನಮ್ಮ ಶಾಸ್ತ್ರ ತುಂಬ ನಮಗೆ ಗೊತ್ತಾಪುಂಡು ಅಂಚದ ಇಂದು ಅರ್ಕೇನ್ ಬೇರೆ ಕಲಿಯುಗಡ್ ಧರ್ಮ ವೈಕ್ ಶರಣ ಪೋತು ಧರ್ಮ ವೈಕ ಶರಣ ಪೋತನ್ ಪಂಡ ಭಾಗವತಂ
ಅಂಚದ ಭಾಗವತನ್ ಕೇನೋಡು ಇಜಿನ ನಮ್ಮ ಪ್ರಾಣಿ ಇತ್ರೇಕ ಶ್ರವಣೇನ ಹೀನ ಪಶು ಬಿ ಸಮಾನ ದೇವರನ ಬಗ್ಗೆ ಕೇಂಜಿನ ನಮ್ಮ ಪ್ರಾಣಿ ನಮ್ಮ ದಾಲ ಮಂತಿಜ ಜೀವನ ನಮ್ಮ 4 ದಿನ ಅಂದು ಮಂತದ ಕೊಂಜಿ ದಿನ ಸೈಪುನ ಮಾತೆಲ್ಲ ತುಲೆ ಅಂಡ್ ಏರು ಭಾಗವತ ಕೇನುವರೆ ಅಕಲ್ ಸೈಪೆರಿಗೆ ಶಾಸ್ತ್ರ ಪನ್ಪುಂಡು ಪದ್ಮಪುರಾಣ ಪನ್ಪುಂಡು ಅಕಲ್ ಒರಾಣೆ ಸೈಪುನೆಗೆ ಬೊಕ್ಕಾಗಲ್ ಪುಟ್ಟದು ಬರ್ಪುಜೇರಿಗೆ ಪಣ ಭಾಗವತ ಅತ್ತೊಂಜಿ ಪವರ್ಫುಲ್ ಆಯ್ನ ಗ್ರಂಥ ನಾರದೆರೆ ಪನ್ಪೆರು ಪದ್ಮಪುರಾಣ ಏತ್ತೊಂಜಿ ಶ್ರೇಷ್ಠವಾಯಿನ ಪಂಡ ಪಂಡ ಆರು ಆ ಕಥೆ ಬರ್ಪುಂಡು ಪದ್ಮಪುರಾಣಡು ಭಕ್ತಿ ದೇವಿನ 2 ಜೋಕ್ಲು ಉಪ್ಪೇರು. ಓಕೆ ಭಕ್ತಿ ದೇವಿನ 2 ಜೋಕ್ಲೇರು ಚಾಟ್ ಬಾಕ್ಸ್ ಪಾಡ್ಲೆ ಮೆಸೇಜ್ ಎರೆ ಮಾತ ಗೊತ್ತುನು ಗೊತ್ತಾವನು ಭಕ್ತಿಗೆ 2 ಜೋಕ್ಲು ಲೇರು ಅಜ್ಜ ಭಕ್ತಿ ಬತ್ತನ ನಮಕ್ ಅವ್ರ ಅಡ್ಲ ಬರ್ಪುಂಡು ನಮಗೆ ಜೀವನ ಅವು ಇಂಪಾರ್ಟೆಂಟ್ ಅಂಡ ಭಕ್ತಿ 2 ಜೋಕ್ಲು ಲೇರು ಸ್ವಲ್ಪ ಅಮ್ಮ ಬರ್ಪೇರು ಅಲ್ಪ ಜೋಕ್ಲು ಬರ್ಪೇರೈತೆ ಅಂಚದ ಅಮ್ಮ ಅಲ್ಪ ಬೇರೆ ಓಕೆ ಹರ್ಷಿತಾ ಮಾತಾಜಿ ಪಂಡಿರು ವೈರಾಗ್ಯ ಜ್ಞಾನ ವೆರಿ ಗುಡ್ ಪೂಜಾ ಮಾತಾಜಿಲ ಪಂಡೇರು ಆಶಾ ಮಾತಾಜಿ ಹೆಚ್ಚಿನ ಭಕ್ತರು ಪಂಡೇರು ಜ್ಞಾನ ಬೊಕ್ಕ ವೈರಾಗ್ಯ ಅಂಚ ಜ್ಞಾನ ಬೊಕ್ಕ ವೈರಾಗ್ಯ ಅಂಚ ತುಲೆ ಆ ಭಕ್ತಿನ 2 ಜೋಕ್ಲು ಇತ್ತೇರು ಆ ವೃಂದಾವನಡೆ ನಡತನ ಘಟನೆ ಒಂದು ಭಗವಂತೋಲ ಅವತಾರ ಮಂತೇರು ಅಲ್ಪ ಈ ಭಕ್ತಿನ 2 ಜೋಕ್ಲು ಜ್ಞಾನ ಬೊಕ್ಕ ವೈರಾಗ್ಯರ್ಲ ಅಕ್ಕುನ್ನೇ ಇಚ್ಚೇರು ಏತು ಪಂಡ ಈ ನಾರದೇರು ವೇದನ್ ಅಕಲ ಕೆಬಿಟ್ ಕೇನ್ಪಾಯರಿಗೆ ಭಗವದ್ಗೀತೆ ಇಂಚಿನ ಸುಮಾರು ಶಾಸ್ತ್ರನ ಕೇನ್ಪಾಯರು ಎಂಚಿನ ಅಂಡಲ ಅರ್ನ ಜೋಕಲ್ ಅಕ್ಕುಜೇರು ಭಕ್ತಿನ ಐಕೋಸ್ಕರ ಬೊಕ್ಕ ಲಾಸ್ಟರ ಭಾಗವತಂದು ಅನ್ಪನ ಭಾಗವತಂ ಪುದರ್ ಕೇನ್ನೇನೆ ದಾದಾಂಡಿಗೆ ಅಕ್ಲು ಭಕ್ತಿ ಅಂತೂ ನಲಿತೊಂದು ಬರ್ರೆ ಸ್ಟಾರ್ಟ್ ಮಂತೇರಿಗೆ ಪಂಡ ಒಂದು ಈ ಭಾಗವತಂ ಎತ್ತು ಪವರ್ಫುಲ್ ಆಯ್ನ ಅರ್ಥ ಮಂತೊಂಡು ಕಲಿಯುಗಡ್ ಸ್ಪೆಷಲ್ ಆದ ಪಂಡ ಅವು ಕಲಿಯುಗಗೋಸ್ಕರನೇ ಒಂದು ಆಯ್ನ ಗ್ರಂಥ ಪಂಡ ಭಯಂಕರ ಪವರ್ಫುಲ್ ಆಯ್ನ ಗ್ರಂಥ ಭಾಗವತಂ ಕೆಲವರಿಗೆ ಆಯ್ತ ಪರಿಚಯನೇ ಇಚ್ಚು ತುಲೆ ಕೆಲವರು ಭಗವದ್ಗೀತನೇ ಭಾಗವತಂ ಎನ್ನುವರು ತುಲೆ ಭಾಗವತಂ ಪಂಡ ಭಗವಂತನ ಬಗ್ಗೆ ಭಗವದ್ಗೀತೆ ಪಂಡ ಭಗವಂತನ ವಾಣಿ ಭಾಗವತముడు 18,000 ಶ್ಲೋಕ ಉಂಡು ಭಗವದ್ಗೀತಡು 700 ಶ್ಲೋಕ ಭಾಗವತముడు 335 ಅಧ್ಯಾಯ ಉಂಡು ಭಗವದ್ಗೀತಡು 18 ಅಧ್ಯಾಯ ಇದು ನಮ್ಮ ಅರ್ಥ ಒಂದು ಡಿಫ್ರೆನ್ಸ್ ನಮಗೆ ಗೊತ್ತು ಅಂಚದ ಪೂರತ್ಲ ಅಂಚದ ಏನು ನೆಟ್ಟೆ ಪಂತೆರ ಭಾಗವತ ಹತ್ತೊಂಜಿ ಶ್ರೇಷ್ಠವಾಯಿನ ಐತ ಆಶ್ರಯನ ಮಾತೆರೆಲ್ಲ ಗೆತ್ತು ನೋಡಿಗೆ ಅಂಚದ ಆರು ಕೇನ ಪ್ರಶ್ನೆ ಭಗವಂತ ಆರ್ನ ಧಾಮಗ್ ಪೋಯನೇರ್ದು ಬೊಕ್ಕ ಧರ್ಮ ವೈಕ್ ಶರಣು ಪೋತುಣು ಐಕ್ ಉತ್ತರಾದ ಪನ್ಪೇರು ಸೂತ ಗೋಸ್ವಾಮಿ ಈ 3ನೇ ಅಧ್ಯಾಯದ 43ನೇ ಶ್ಲೋಕ ಕೃಷ್ಣೇ ಸ್ವಧಾಮ ಉಪಗತೆ ಧರ್ಮ ಜ್ಞಾನಾದಿಭಿಸ್ಸಹ ಕಲೋ ನಷ್ಟೋ ದೃಶಾಮೇಕ್ಷ ಪುರಾಣಾರ್ಕೋಧುನೋದಿತ ಕೃಷ್ಣ ಯಾಪ ಮುಲ್ಪ ಅವತಾರ ಸಮಾಪ್ತಿ ಮಂತಿರ್ ತುಲೆ ಆತನೇಟ ಕಲಿ ಪ್ರವೇಶ ಮಂತೀಜ್ ಕೃಷ್ಣ ಅವತಾರ ಸಮಾಪ್ತಿ ಮಂತನೇರ್ದೆ ಕಲಿ ಪ್ರವೇಶ ಅದು ಅವು ಗೊತ್ತಾಪುಣು ನಮ್ಮ ಭಾಗವತ ತುಯಂಡ 14 ಅಧ್ಯಾಯ ಭಗವಂತ ಎಂಚ ಅವತಾರ ಸಮಾಪ್ತಿ ಮನ್ಪಿರಿ ಒಂಜಿನೇ ಸ್ಕಂದ ನಮಗ್ ಪನ್ಪುಣ್ ತುಲೆ ಒಂಜಿನೇ ಸ್ಕಂದ ಆಕ್ಚುಲಿ ಭಾಗವತಂ ಸ್ಟಾರ್ಟ್ ಆಪುನ್ನೆ ಮಹಾಭಾರತದ ಕಥೆ ಇರ್ತು ಅಂಚದ ಈ ಭಾಗವತೆ ಮೆಂಚಿನೋಂಡ ಪೂರಾ ಶಾಸ್ತ್ರದ ಸಾರ ಅಂತ ಪಂತೇರ್ ಗರುಡ ಪುರಾಣ ಪೂರ ಶಾಸ್ತ್ರದ ತಿರ್ಲಿಗೆ ಪಂಡ ಪ್ರಭುಪಾದ ನಮ್ಮ ಇಸ್ಕಾನ್ದ ಸಂಸ್ಥಾಪಕ ಆಚಾರ್ಯರು ಶ್ರೀಮದ್ ಕೃಷ್ಣ ಕೃಪಾಮೂರ್ತಿ ಅಭಯಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದ ಆರ್ನ ಗುರು ಏರ್ಪಂಡ ಶ್ರೀಲ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಠಾಕೂರು ಅಂಚದ ಆರ್ ಪನೊಂತೇರು ಈ ಜಗತ್ತುಡು ಏತೆಂಚಿನ ಗ್ರಂಥ ಉಂಡು ಅವು ಪೂರಲ ಪೊತ್ತುದು ಭಸ್ಮ ಅದು ಪಾಡು ಆಡ ಭಾಗವತ ಒಂಜಿ ಒರಿಂಡೆ ಅವಿಗೆ ಬಾಕಿ ಓಲ ನಮಕ್ ಮಿಸ್ ಆತುಜಿ ಭಾಗವತ ಇತ್ತು ನಮ್ಮೊಟ್ಟಿಗೆ ಪೂರ ಉಂಡು ಪಂಡದ ಅರ್ಥ ಪಂಡ ಏತು ಪವರ್ಫುಲ್ ತುಲೆ ಆರ್ ಪನೊಂಡು ಅಂಚ ಪಣ ಆರು ಪಂಡ ಒಂಜಿ ಲಯನ್ ಪಣ ಅಂಚಿನ ಒಂಜಿ ಆರು ಗುರು ಅಧ್ಯಾತ್ಮ ನೆಟ್ಟು ಪಣ ಅಂಚ ಇದನ್ನು ಮಂತೊಂತೇರು ಕೃಷ್ಣ ಪ್ರಜ್ಞೆನ ಸ್ಪೆಡ್ ಮಂತೊಂತೇರು ಪ್ರಭುಪಾದ ಗುರು ಭಯಂಕರ ಸ್ಟ್ರಾಂಗ್ ಪ್ರೀಚರ್ ಆರು
ಅಂಚದ ಆರ್ಪನಂತ ರೀಪಾತೆರ ಅಂಚ ನಮ್ಮ ಅರ್ಥವಂತ ಭಾಗವತ ಪವರ್ಫುಲ್ ಆದ ಪಂಚರಣ ಪುರ ವೈಷ್ಣವಾಚಾರ್ಯ ರಾಮಾನುಜಾಚಾರ್ಯರು ಮಧ್ವಾಚಾರ್ಯರು ಪುರಾಚಾರ್ಯರನ್ನ ಆಶ್ರಯಗೆತ್ತಂತೆ ಅಂಚ ನಮಕಿತ್ತೆ ಇಸ್ಕಾನ್ ಸಂಸ್ಥೆದ ಶ್ರೀ ಶ್ರೀಮದ್ ಕೃಷ್ಣ ಕೃಪಾಮೂರ್ತಿ ಅಭಯ ಚರಣ ಅರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪದ್ ಆರ್ನ ಕೃಪೆಡ್ದು ನಮ ಇತ್ತೆ ಎತ್ತು ಪೊರ್ಲುಡಿ ಭಾಗವತಂ ಕೇನೊಂದುಲ್ಲ ಆರ್ನ ಕೃಪೆಡ್ ನಮ ಇತ್ತೆ ಮುಲ್ಪ ಇತ್ತು ಜನ ಕುಲು ಭಾಗವತಂ ಕೇನೊಂದುಲ್ಲ ತುಲೆ ಪ್ರಭುಪಾದಿರ್ನ ಭಗವಂತನ ಕೃಪೆ ಅಂಚದ ಬ್ರಹ್ಮಾಂಡಡ್ ಮಾತೆರ್ಲ ಬಟಕೊಂದು ಉಪ್ಪೇರಿ ಚೈತನ್ಯ ಚರಿತಾಮೃತಡ್ ಪಂತೆರ್ ಬ್ರಹ್ಮಾಂಡ ಕೋಣ ಭಾಗ್ಯವಾಣ ಜೀವ ಈ ಬ್ರಹ್ಮಾಂಡಡ್ ಇರ್ ಭಾಗ್ಯವಂತರು ಉಳ್ಳೇರ್ ತುಲೆ ನಮ್ಮ ಮಸ್ತ್ ಭಾಗ್ಯವಂತರು ನಮ್ಮತ್ ಭಾಗ್ಯವಂತರು ಏರ್ಲೆ ಇಜ್ಜೇರ್ ದಾಯಪಂಡ ನಮಕ್ ಮನುಷ್ಯ ನಮ್ಮ ಭಾರತ ಭೂಮಿಡ್ ಪುಟ್ಟದ ಅವಲ ಮನುಷ್ಯ ಶರೀರಡುಲ್ಲ ಅಂಚದ ಭಾಗವತಕ್ಕೆ ಏನೊಂದುಲ್ಲ ಏರ್ ಭಾರತ ಭೂಮಿಡ್ ಪುಟ್ಟದು ಐಟ್ಲ ಮನುಷ್ಯ ಜನ್ಮ ತಿಕ್ಕದ ಭಾಗವತನ್ ಕೇಂಜರ್ ಆಕ್ಲು ಸೂಸೈಡ್ ಮಂತ್ಲೆಕ್ಕಾಗೆ ಸ್ಕಂದ ಪುರಾಣಡ್ ಪಂತೆ ಆಗ್ಲು ಸೂಸೈಡ್ ಮಂತ್ಲೆಗ ನಿಜವಾಯನ ಸೂಸೈಡ್ ಅವೇಗೆ ಭಾಗವತನ್ ಕೇನಂದಕ್ಲು ಮಾತಿರ್ಲ ಮುಲ್ಪ ಭಾರತ ಭೂಮಿಡ್ ಪುಟ್ಟದು ಸೂಸೈಡ್ ಮಂತೊಂದುಲ್ಲೇರು ದಾಯಪಂಡ ಆಕ್ಲು ತಿರ್ತು ಬೂರೊಂದುಲ್ಲೇರು ಭಾಗವತ ಕೇಂಡನೆ ನಮ್ಮ ಉದ್ಧಾರ ಅಂಚದ ನಮಿತ ಆ ಕತೆ ತೂದಿತ್ತ ಅಂಚದ ಭಕ್ತಿನ ರಡ್ಡು ಜೋಕ್ಳು ಜ್ಞಾನ ಬೊಕ್ಕ ವೈರಾಗ್ಯ ಅಂಚದ ಉಲ್ಪ ಭಕ್ತಿ ಬರ್ಪೇರೆ ಅರ್ನ ಜೋಕುಲ ಬರ್ಪೇರೆ ಅಮ್ಮ ಬತ್ತನ ಜೋಕುಲ ಬರ್ಪೇರತೆ ಅಂಚ ನಮಕು ದೇವರಿಡ ಭಕ್ತಿ ಬತ್ತಂಡ ನಮకు ದಾದ ಬರ್ಪುಣಿಗೆ ಜ್ಞಾನಲ ಬರ್ಪುಣಿಗೆ ವೈರಾಗ್ಯಲ ಬರ್ಪುಣಿಗೆ ಇದೇನ ಶ್ರೀಮದ್ ಭಾಗವತಂದೇ ಭಾಗವತಂದ ಒಂಜನೇ ಸ್ಕಂದದ ಎರಡನೇ ಅಧ್ಯಾಯದ 7ನೇ ಶ್ಲೋಕಡ್ ಸೂತ ಗೋಸ್ವಾಮಿ ಪನ್ಪೇರ್ ಬಾರಿ ಸ್ಪಷ್ಟವಾದ ಇಂಚಿನ ಪನ್ಪೇರ್ ಪಂಡ ವಾಸುದೇವೇ ಭಗವತಿ ಭಕ್ತಿ ಯೋಗ ಪ್ರಯೋಜಿತ ಜನಯತ್ಯಾಶು ವೈರಾಗ್ಯಂ ಜ್ಞಾನಂ ಚ ಯದಹೈತುಕಂ ಇರು ವಾಸುದೇವ ಓಕೆ ಕೃಷ್ಣ ಆರ್ನ ಅಹಿತುಕಿ ಅಪ್ರತಿಹತ ಅಂಚಿನೇರ ಭಕ್ತಿ ಸೇವೆಡ್ ತೊಡಗುವರಿಗೆ ಬಟ್ ನಮ್ಮ ಭಕ್ತಿ ಎಂಚೊಪ್ಪೊಡುಂದ್ಲ ಭಾಗವತ ಪನ್ಪು ಅನ್ಮೋಟಿವೇಟೆಡ್ ಅನ್ಇಂಟರಪ್ಟೆಡ್ ಅಹಿತುಕಿ ಅಪ್ರತಿಹತ ಅಹಿತುಕಿ ಪಂಡ ನಿರಂತರವಾಯಿನ ಅಪ್ರತಿಹತ ಪಂಡ ಉವೆ ಛೇದ ಇಜ್ಜನ ಪಂಡ ಭಕ್ತಿ ಪಂಡ ನಮ್ಮ ಯಪ್ಪಲ ಭಕ್ತಿ ಸೇವೆಡ್ ತೊಡಗೋಡು ಬೊಕ ಭಕ್ತಿ ಒಯ್ಡ್ದಲ ಪ್ರೇರೇಪಿತ ಆದು ಪೆರಬಲ್ಲಿ ಓಕೆ ಅನ ಅವು ತಿಕ್ಕೊಂಡು ಒಂದು ತಿಕ್ಕೊಂಡು ಐಕೋಸ್ಕರ ಭಕ್ತಿ ಮನ್ಪೆ ಓಕೆ ಭಕ್ತಿ ಮನ್ಪುನೆನ್ನ ಧರ್ಮ ದೇವೇರ್ನ ಭಕ್ತಿ ಮನ್ಪುನ ಮಾತೇರ್ನಲ್ಲ ಧರ್ಮ ಭಾಗವತಂ ಸ್ಟಾರ್ಟಿಂಗ್ ಡೇ ಪಂತೇರ್ ಸವೇ ಪುಂಸ ಪರೋ ಧರ್ಮ ಯಥೋ ಭಕ್ತಿರ್ ಅಧೋಕ್ಷಜೆ ಅಂಚೇರ್ ಭಕ್ತಿ ಮನ್ಪುರ ಅಕ್ಲೆಗ್ ಆನಂದ ತಿಕ್ಕುಣಿಗೆ ನಿಜವಾಯಿನ ಬೊಕಾಕ್ಲಿಗೆ ಬೇತೆ ಉಲ ಬೇತೆ ಆ ಏತು ಪನ್ಪೇರ್ ಪಂಡ ಕಪಿಲ ಭಗವಂತ ಭಾಗವತದ 3ನೇ ಸ್ಕಂದದ 25ನೇ ಅಧ್ಯಾಯ ಅಮ್ಮ ಅರ್ ನಮ್ಮ ದೇವಹೂತಿ ಓಕೆ ನಮ್ಮ ಸ್ವಯಂಭೂಮನ ಐನು ಜೋಕ್ಲು ಉಲ್ಲೇರು ದೇವಹೂತಿ ಆಕೂತಿ ಪ್ರಸೂತಿ ಮೂಜಿ ಪುಂಜೋಕ್ಲು ಪ್ರಿಯವ್ರತ ಉತ್ಥಾನ ಪಾದ ರಡ್ಡಾನ್ ಜೋಕ್ಲು ಐಡ ದೇವಹೂತಿನ ಅಂಚದ ಕರ್ದಮ ಪನ್ಪುನ ಪ್ರಜಾಪತಿ ಕೊರ್ದು ಮದುವೆ ಅನ್ಪೇರು ಓಕೆ ಅರೆಗ್ ಬೊಕ್ಕ ಒರ್ಂಬ ಜನ ಪುಂಜೋಕ್ಲು ಪುಟ್ಟುವೆರು ಬೊಕ್ಕ ಜ್ಞಾನ್ ಬಾಲೆ ಪುಟ್ಟುಂಡು ಬೊಕ್ಕಾರು ಕರ್ದಮ ಒಂಜಿ ಕಾಡಿಗೆ ಪೋದು ತಪಸ್ಸೆ ಮಂತು ಭಗವಂತನ ಪ್ರಾಪ್ತಿ ಮನ್ಪೇರು ಅಂಚದ ಅಪಗ ಅರೆಗೊಂಜಿ ಲಾಸ್ಟ್ ಮಗನ್ ಬುಡ್ದು ಪೋಪೇರು ಓಕೆ ಮಗೆ ನಿಕ್ಕು ಉಪದೇಶ ಮನ್ಪೆ ದೇವರನ ಬಗ್ಗೆ ಯಾರು ಕೇಂದ್ರ ಐಕ್ ಕಪಿಲ ನಿಕ್ಕು ಉಪದೇಶ ಮನ್ಪೆ ಆ ಕಪಿಲಡ ನಮ್ಮ ಕೇನೆ ಮಗಟ ಕೇನೆ ಅಂಚದ ದೇವರನ ವಿಷಯದ ಮಸ್ತ್ ಕೇನ್ವೇರು ಅಂಚದ ಆರು ಕಪಿಲ ಭಗವಂತ ನಮ್ಮ ಪನ್ಪೇರು ಅಮ್ಮ ಏನ ಶುದ್ಧ ಭಕ್ತಿರ್ ಇಂಚು ಉಪ್ಪೇರು ಪಂಡ ಅಕ್ಲೆಗ್ ಯಾನಿ ಎನ್ನ ಲೋಕ ಕೊರ್ಪೆ ಪಂಡಲ ಅಕ್ಲು ಬುರ್ಚಿ ಪನ್ಪೆ ಅಕ್ಲೆಗ್ ಬೋಡಾಯನ ಭಕ್ತಿ ಸೇವೆ ಮಾತ್ರ ಪಣ ಅಂಚೆ ಉಪ್ಪೆರಿಗೆ ಪಣ ಭಕ್ತಿದ ಅಂದು ನಾವು ಭಾಗವತ ಕಲ್ಪಣ ಬೊಕ ಭಕ್ತಿ ಎಂಚ ಮನ್ಪುನೆ ಭಕ್ತಿರ್ನ ಸಂಗಡಿತ್ತದ ಐನ್ಲ ಬಾರಿ ಪೊರ್ಲುಡಿ ಭಾಗವತ ನಮಗ್ ತೆರಿಪಾದ ಕೊರ್ಪುಣ ಅಂಚದ ಮುಲ್ಪ ಕಲಿಯುಗಡ್ ಧರ್ಮ ಒಯ್ಕ್ ಶರಣು ಪೋಂಡು ಪಂಡ ಅರ್ ಪನ್ಪೇರು ಕೃಷ್ಣೇ ಸ್ವಧಾಮ ಉಪಗತೆ ಧರ್ಮ ಜ್ಞಾನಾದಿ ಬಿಸ್ಸಹ
ಕಲೋ ನಷ್ಟೋ ದೃಶಾಮೇಶ ಪುರಾಣಾರ್ಕೋ ಧುನೋದಿತ ಕೃಷ್ಣೆ ಸ್ವಧಾಮ ಉಪಗತೆ. ಸ್ವಧಾಮ ಪಂಡ ಅರ್ನ ನಿಜವಾಯಿನ ಧಾಮ ಅಡೆ ಪೋಯಿನೇರ್ದು ಬೊಕ್ಕ ಧರ್ಮ ಜ್ಞಾನಾದಿಭಿ ಸಹ. ಧರ್ಮ ಜ್ಞಾನ ಪೂರಲ ಪಂಡ ಧರ್ಮದ ಕಾರ್ಯ ವೇದ ಮಂತ್ರದ ಶಕ್ತಿ ಪೂರ ಅರ್ನ ಲೋಕಗ ಪೋಣಿ. ಧರ್ಮ ಜ್ಞಾನ ದಿಭಿ ಸಹ ಕಲೋ ನಷ್ಟೋ ದೃಶಾಮೇಶ ಪಂಡ ಕಲಿಯುಗಡು ಪೂರ ನಷ್ಟ ಅದು ಪುಣ್. ಐದು ಬೊಕ್ಕ ಉದ್ಭವ ಆಯ್ನ ಗ್ರಂಥನೆ ಪುರಾಣಾರ್ಕೋ ಧುನೋದಿತಿ ಭಾಗವತ ಉದಯ ಅಂಡಿಗೆ ಸೂರ್ಯೋದಯ ಎಂಚ ಆಪಣ ಅಂಚನೆ ಭಾಗವತದ ಉದಯ ಅಂಡಿಗೆ ಅಂಚದ ಕಲಿಯುಗಡು ಪಂಡ ಏರ್ನ ದೃಷ್ಟಿ ಸರಿ ಹಿಜ್ಜಿ ಪಂಡ ತುಲೆ ಭಾಗವತ ಒಂಜಿ ಕನ್ನಡ ಇತ್ತು ಲೆಕ್ಕ. ಈ ಭಾಗವತ ನಮಗ್ ಗೊತ್ತಾಪುಣು ಪೂರ ಒಂಜಿ ಕ್ಲಾರಿಟಿ ತಿಕ್ಕು ಪಂಡ ನಮ ಇತ್ತೆ ದೃಷ್ಟಿ ಭಾಗವತಂ ಭಗವದ್ಗೀತೆ ನಮಗ್ ಗೊತ್ತಿಜಿಂಡ ನಮಕ್ ದಾಲ ಗೊತ್ತವಜಿ ನಮ್ಮ ಒಂಜಿ ಲೆಕ್ಕಡ ಒಂಜಿ ಬ್ಲೈಂಡ್ ಪನೊಲಿ. ನಮ್ಮ ಇಂಚ ಭಗವದ್ಗೀತೆ ಭಗವಂತ ದಾಯ ಧೃತರಾಷ್ಟ್ರನೇ ಇರ್ದೆ ಸ್ಟಾರ್ಟ್ ಮನ್ಪೇರ್ ಪಂಡ ದಾಯ ಪಂಡ ಧೃತರಾಷ್ಟ್ರ ಕಣ್ಣು ಇಜ್ಜಂದ ನಾ ಕುರುಡೆತೆ ನಮ ಕಣ್ಣು ಇತ್ತಡಾಲ ಕುರುಡೇರು. ನಾವು ಕಣ್ಣು ಇತ್ತದಲ್ಲ ನಮಗ ದಾನೆ ದಾಲ ಒಂಜಿ ಸಂಗತಿಲ ಗೊತ್ತುಜಿ ಅಂಚಿನ ಅಕ್ಲೇಗ ಪಂಡ ನಾವು ಕಣ್ಣು ಬುಲ್ಲಪ್ಪ ಈ ಬ್ಲೈಂಡ್ ಆದ್ ಬಿಡ್ತಾ ನಮಕಿಂತ ಗೊತ್ತುಜಿ ಪಂಡ ತುಲೆ ಒಂಜಿ ಬುದ್ಧಿವಂತ ವ್ಯಕ್ತಿ ವೇದ ಪನ್ಪುಂಡು ಆ ಈ ಜಗತ್ತಡ್ ಪುಟ್ಟುದು ಬತ್ತನೆ ಹಿಡ್ದು ಬೊಕ್ಕ ಆಗ ಪ್ರಶ್ನೆ ಬರೋಡಿಗೆ ಮನುಷ್ಯ ಅದು ಬತ್ತನೆ ಹಿಡ್ದು ಗೊತ್ತುಲೆ ಪಂಡ ಈ ಕಲಿಯುಗಡಿ ಎತ್ತು ಪೂರ ಮೂರ್ಖೇರೆ ಅಜ್ಞಾನಿ ನಕ್ಲೆ ಅಂತ ಪನುಲಿ ಅಂಚದ ವೇದ ಪನ್ಪುಂಡು ಅಂಚ ಪುಟ್ಟುದು ಬತ್ತನೆ ಹಿಡ್ದು ಬೊಕ್ಕ ಆಗ ಪ್ರಶ್ನೆ ಬರೋಡಿಗೆ ಪಂಡ ಆಯನ ಬಗ್ಗೆ ಪಂಡ ಯಾನ್ ಏರು ಯಾನ್ ಮುಲ್ ದಾಯ ವೈದೆ ಬೊಕ್ಕ ತುಲೆ ನಮ್ಮ ಸಂಬಂಧ ಪಂಡ ಎತ್ತು ಮಾಯಡು ಬೂರ್ದೇರ್ ಪಂಡ ನಮ್ಮ ಸಂಬಂಧ ಅವು ಪೂರ ನಮ್ಮ ಇಂಚೆನ ಶಾಶ್ವತ ಏನು ತುಲೆ ನಮ್ಮ ಒಂಚೂರು ಬುದ್ಧಿ ಯೂಸ್ ಮಂತು ಯೋಚನೆ ಮಂತಂಡ ಒಂತೆ ವರ್ಷಗ ದುಂಬು ಓಕೆ ನಮಗ್ ಪುಟ್ಟನೇರ್ದು ಏತು ವರ್ಷ ಐಕ್ ದುಂಬು ಈ ಸಂಬಂಧ ಮತ್ತ ಓಳಿತ್ತುಂಡು ಮೆಕ್ಲಿ ಪಪ್ಪ ಆಯರು ಅಮ್ಮ ಆಯರು ಬೊಡಿದಿ ಆಯರು ಜೋಕ್ಲ ಆಯರು ಇತ್ತನ ಪೂರ ಆಂಡ್ ಮೆಕ್ಲಿಗೆ ಮತ್ತೆ ಇಂಕ್ ಮತ್ತೆ ದಾದ ಸಂಬಂಧ ಇತ್ತನ ನು ಮತ್ತೆ ಯಾಪ ಬತ್ತನು ನು ಮಾತ ದಾಯೆ ಈ ಜಗತ್ತು ದಾಯೆ ಇಂಚ ಈ ಬುದ್ಧಿವಂತಕ ಪ್ರಶ್ನೆ ಬರ್ಪುಣ್ಗೆ ವೇದ ಪನ್ಪುಣ ಅಂಚಿನಕ್ಲೆಗೆ ಆನ್ಸರು ವೇದಡು ಉಪ್ಪುನು ವೇದ್ಯತಿ ಧರ್ಮಂ ಚ ಬ್ರಹ್ಮ ವೇದ ವೇದಡ್ ಆನ್ಸರ್ ಕೊರ್ಪುನೆ ದೇವೇರ್ನ ಬಗ್ಗೆ ಧರ್ಮದ ಬಗ್ಗೆ ಈ ವಿಚಾರ ಪೂರಲ ನಮಕ್ ದಾದಾಪುಣ್ ಪಂಡ ಗೊತ್ತಾಪುಣ್ ಇಜ್ಜಿಂಡ ನಮ್ಮ ಮಸ್ತ್ ಅಜ್ಞಾನಡುಪ್ಪ ಅಜ್ಞಾನ ನಮಗ್ ದಾದ ಗೊತ್ತಾಪು ದಾದ ಮನ್ಪುಡು ದಾದ ಸಂಗತಿ ದಾಲ ಗೊತ್ತಾಪು ಅಂಚದ ಈ ಭಾಗವತ ಇಂಚಿನ ಪನ್ಪುಣ್ ಪಂಡ ನಿಕ್ ಪೂರೇಕ್ಲ ಆನ್ಸರ್ ಕೊರ್ಪುಣು ನಮ್ಮ ದಾದ ಮನ್ಪೊಡು ಜೀವನಡು ಸೈತನೆಡ್ದು ಬುಕ್ಕ ದಾದ ಆಪುಣ ಅವಲ ಗೊತ್ತು ಯವು ಅಂತೂ ಇಂಪಾರ್ಟೆಂಟ್ ತುಲೆ ಸೈಪುನೆ ಅಂತೂ ಮಾತೆರ್ಲ ಗ್ಯಾರಂಟಿ ಅಣ್ಣ ಕೆಲವು ಇರ್ತುಲೆ ಅಣ್ಣ ಒಂಜಿ ಭಕ್ತೇರ್ ಸೈಪುನಲ ಒಂಜಿ ಅಜ್ಞಾನಿ ಅಭಕ್ತೇರ್ ಸೈಪುನೆಕ್ಲ ಮಸ್ತ್ ಡಿಫರೆನ್ಸ್ ಉಂಡು. ಪ್ರಭುಪಾದ ಒಂಜಿ ಎಕ್ಸಾಂಪಲ್ ಕೊರೊಂತೀರ್ ಆಕ್ಚುಲಿ ಮಹಾಭಾರತಡೆ ಬತ್ತನೆ ಎಕ್ಸಾಂಪಲ್ ಪ್ರಭುಪಾದ ಕೊರೊಂದಿತ್ತೇರ್ ಎಂಚಿನ ಪಂಡ ತುಲೆ ಒಂಜಿ ಪುಚ್ಚೆ ಉಂಡು ಪುಚ್ಚೆ ಐತ ಕಿನ್ನಿನ್ಲ ಬಾಯಿಡ್ ಪತ್ತುಂಡು ನಾಲಿಡ್ ಪತ್ತುಂಡು ಅವೇ ಪುಚ್ಚೆ ಎಲಿನ್ಲ ನಾಲಿಡ್ ಪತ್ತುಂಡು ಮತ್ತೆ ಮಾತೆರೆಗ್ಲ ಗೊತ್ತಾ ಒಂದು ಬಾರಿ ಎಕ್ಸಾಂಪಲ್ ಅಂಚದ ಭಕ್ತರೆಗ್ಲ ಅಭಕ್ತರೆಲ್ಲ ಸಾವು ಇಂಚ ಡಿಫರೆನ್ಸ್ ಬರ್ಪುನೆ ಪಂಡ ಆಕ್ಲ ಯೋಚನೆ ಎಂಚೋಪುಂಡು ಭಕ್ತರ್ನ ಯೋಚನೆ ಎಂಚೋಪುಂಡು ಸೈನಗ ಒಂಜಿ ಅಭಕ್ತರ್ನ ಯೋಚನೆ ಎಂಚೋಪುಂಡು ಒಂದು ಮಹಾಭಾರತ ಪುರ್ಲು ಪನ್ಪುನ ಇನ್ ಪ್ರಭುಪಾದ್ ನಮಕ್ ಎಕ್ಸಾಂಪಲ್ ಕೊರ್ದು ತಿರಿಪಾವೆ ಅಂಚದ ತುಲೆ ಪುಚ್ಚದ ಬಾಯ್ಡ್ ಎಳಿತ ಕಿನ್ನಿತ್ನ ಎಳಿತ ಕಿನ್ನ ಎಂಚ ಯೋಚನೆ ಮನ್ಪುಣಿಗೆ ಅವೇ ಯೋಚನೆ ಏರು ಅಭಕ್ತರು ಸೈಪರ್ ಅಕ್ಲ ಮಂಡಿಡ್ ಅವೇ ಯೋಚನೆ ಬರ್ಪುಂಡು ಪಂಡ ಅಕ್ಲೇನ್ ವೇರು ಆಂಡ್ ಎನ್ನ ಜೀವನ ಮುಗೀನು ಸಾವುಡು ಅಂಡ ಅವೇ ಪುಚ್ಚದ ಬಾಯ್ಡ್ ಎಳಿತ ಕಿನ್ ಎಂದು ಪುಚ್ಚದ ಕಿನ್ನಿ ಆಂಡ ಆ ಪುಚ್ಚದ ಕಿನ್ನಿ ತುಚ್ಚಿದ್ದೆಡ್ತುಕೊಂಡು ಅಪಗ ಆ ಪುಚ್ಚದ ಕಿನ್ನಿ ಎಂಚೋ ಎನ್ನ ಅಮ್ಮ ಎನ್ನನ್ ಕ್ಯಾರ್ ಮಂತೊಂದುಲ್ಲೇರು ಓಕೆ ನಾನು ಕ್ಯಾರ್ ಮಂತದ ನು ಮಂತೊಂದುಲ್ಲೇರು ಅಪಗ ಅವೇ ಭಕ್ತರ್ಲ ಅಂಚನೆಗೆ ಸಾವು ಪಂಡ ಅಕ್ಲೆಗೆ ಮಸ್ತ್ ಎಡ್ಡೆ ಆಯ್ನ ವಿಷಯ ಪಂಡ ಸಾವುನು ಮೋಕ್ಷದ ದ್ವಾರ ಅಂತ ಪಂತೇರು ಓಕೆ ಇರು ಭಕ್ತರು ಉಳ್ಳೇರು ಭಗವಂತನ ಅಕ್ಲೆಗವು ಮೋಕ್ಷದ ದ್ವಾರ ಈ ದುಃಖದ ಜಂಜಾಟದ
ಪಿದೈ ಬತ್ತದ ದೇವೇರ್ನ ಲೋಕಗ ಪೋಯಾರ ಒಂಜಿ ದ್ವಾರ ಇತ್ತಲೆಕ ಮೃತ್ಯು ಪನ್ಪುನ. ಅಂಡ ಅಜ್ಞಾನಿನಕ್ಲೆ ಮೃತ್ಯು ಪನ್ನ ಭಯಂಕರ ಪೋಡಿಗೆ ಸೈಪುನ ಸಾವುದ ವಿಷಯ ಪಾತಿರೋಡು ಏತೋ ಜನಕ್ಕೆ ಪೋಡಿಗೆ ಆಪುಂಡು. ಕೆಲವರು ಕ್ಲಾಸೇ ಬರ್ಪುಜಾರೆ ಗರುಡ ಪುರಾಣ ಅಂಚಿನ ಮತ್ತು ವಿಷಯಕ್ಕೆ ಏನೇರ ನಕ್ಲೆ ಪೋಡಿಗೆ ಆಪುಂಡು ಅಣ್ಣಕ್ಲೆ ಗೊತ್ತುಜಿ ದಾದ ಸಂಗತಿ ಗೊತ್ತುಜಿ ನಮಯ್ಯರು ದೇವೇರಿಯರು ಧರ್ಮ ಇತ್ತ ಕಡೆ ಮೊದಲು ಗೊತ್ತುಜಿ. ಇದನ್ನ ನಮ್ಮ ಅರ್ಥವಂತನು ಲಂಚ ಅಂಚದಿ ಭಾಗವತಕ್ಕೇನಕ್ಲಿಗ ಖಂಡಿತವಾದ್ಲ ಸಾವುದ ಬಗ್ಗೆ ಪೋಡಿಗೆ ಬರ್ಪುನ್ನೆ ಇಜ್ಜಿದ ಆಯ್ಪಣ ಸುಖದೇವ್ ಗೋಸ್ವಾಮಿ ಆ ಪರೀಕ್ಷಿತಡಕ್ಕೇನ್ ಬೇರ್ ಲಾಸ್ಟ್ 16ನೇ ಸ್ಕಂದ ಪರೀಕ್ಷಿತ ನಿಕ್ ಪೋಡಿಗೆ ಆಪುಂಡ ತಕ್ಷಕ ಬತ್ತು ತುಚ್ಚಿದಿ ಸೈಪ ಪಂಡದು ಪರೀಕ್ಷಿತ ಪನ್ಪರು ಸೈಪುನ್ನ ಏರು ಸೈಪುನ ಶರೀರ ಅತ್ತೆ ಯಾನ್ ಆತ್ಮ ಎಂಚ ಸೈಪೇರು ಸಾಧ್ಯ ತುಲೆ ಹೈಟ್ ನಮಗ್ ಗೊತ್ತಾಪ್. ಪರೀಕ್ಷಿತ್ ಮಹಾರಾಜು ವಾ ಲೆವೆಲ್ಗೆ ಅಂಚನ್ ದಾಸರ್ ಭಜನೆ ಇಡ್ಲ ಪನ್ಪುನೆ 7 ದಿನದ ಕಥೆಯ ಭಾಗವತಂ 7 ದಿನದ ಕಥೆಯ ಕೇಳಿ ಏಲಿರೋ ವೈಕುಂಠಕ್ಕೆ 7 ದಿನದ ಈ ಭಾಗವತ ಕಥೆನ್ ಕೇಂಡ ನಮ್ಮ ಶ್ರವಣ ಮಂತನ ಅವತ್ತು ನೀನಿ ದ್ವಾದಶಿ ಇದನ್ನ ಕೇನು ನಡೆದು ನಮ್ಮ ಪಾಪ ಪೋಪುಣು ఒక ನಮಕ ದೀರ್ಘ ಪಂಡ ಇದನ್ ಪಠನ ಇದನ್ ಮತ್ತೇರ್ ಮನ್ಪಿರ್ತಲ್ಲ ಇದಕ್ಕೋಸ್ಕರ ನಮ್ಮ ದ್ವಾದಶಿ ತಾನಿ ಭಾಗವತಂ ಶ್ಲೋಕ ರೆಸಿಟೇಷನ್ ನಮ್ಮ ಭಾಗ್ಯ ಒಂದು ತುಳು ನೆಟ್ ದೇವೇರ್ನ ಕೃಪೆ ವಿಶೇಷ ಆಯ್ನಂದು ಮತ್ತು ಮಾತೆರೆಗಳ ತಿಕ್ಕುಜ ಅಧ್ಯಯನ ಮನ್ಪುನ ಕೆಲವರು ಕೇಂದ್ರ ಶೋಕ ಭಾಗವತ ಶ್ಲೋಕ ರೆಸಿಟೇಷನ್ ಉಂಡ ನಮ್ಮ ತುಳುಟುಂಡು ಓಕೆ ಹೆಚ್ಚಿನ ಭಕ್ತರು 14 ಅಧ್ಯಯನ ರಿಸೈಟ್ ಮನ್ಪುರ ಭಾರಿ ಎಡ್ಡೆ ಪಣ ಏತ್ತು ಪ್ಯೂರಿಫೈ ಮನ್ಪುಂಡ್ ಪಂಡ ಪದ್ಮ ಪುರಾಣ ಪಂತೇರ ಪಂಡ ನಮ್ಮ ಮನಸ್ಸಿಗೆ ಭಾರಿ ಎಡ್ಡೆವು ಮನಸ್ಸು ಶುದ್ಧಿ ಆಪಣಕಲ್ ಅಂಚದಕ್ಕೇನೋಡು ಶ್ರವಣ ಪಠನ ಅಂಚದಾಕಲ್ ಟೋಟಲ್ ಆದ ಲಿಬರೇಟ್ ಆಪೇರ್ ಪಂಡದು ಶ್ರೀಮದ್ ಭಾಗವತಂ ದ 16ನೇ ಸ್ಕಂದ 13ನೇ ಅಧ್ಯಾಯ 18ನೇ ಶ್ಲೋಕಡ್ ಪಂತೇರ್ ಶ್ರೀಮದ್ ಭಾಗವತಂ ಪುರಾಣಮಮಲಂ ಯದ್ವೈಷ್ಣವನಾಂ ಪ್ರಿಯಂ ಯಸ್ಮಿನ್ ಪರಮಹಂಸ್ಯಮೇಕಮಮಲಂ ಜ್ಞಾನಂ ಪರಂ ಗೀಯತೆ ತತ್ರ ಜ್ಞಾನ ವಿರಾಗ ಭಕ್ತಿ ಸಹಿತಂ ನೈಷ್ಕರ್ಮ್ಯಮಾಮಿಶ್ರಿತಂ ತಶೃಣ್ವನ್ ಪಠನ್ ವಿಚಾರಣ ಪರೋ ಭಕ್ತ್ಯಾ ವಿಮುಚ್ಯತೆ ನರಃ. ಭಾರಿ ಪುಲ್ ಶ್ರೀಮದ್ ಭಾಗವತಂ ಪುರಾಣಂ ಅಮಲಂ ಅಮಲ ಪಣ ನಿಷ್ಕಲಂಕವಾಯನ ಪುರಾಣಗೆ ಭಾಗವತಂ ಅಂಚದು ಭಾರಿ ಇದನ್ ಚೈತನ್ಯ ಮಹಾಪ್ರಭುಲ ಪನ್ಪೇರ್ ಅಮಲ ಪುರಾಣ ಭಾಗವತಡ್ಲ ಪಂತೇರ ಶ್ರೀಮದ್ ಭಾಗವತಂ ಅಮಲ ಪುರಾಣ ಪಣ ಒವೇ ನೆಟ್ ಬೊರ್ಚನ ಫುಲ್ ಪಣ ಪ್ಯೂರ್ ಪಣ ಅವಕ್ಕೆ ಎಸೆನ್ಸ್ ಇತ್ತು ಲೆಕ್ಕನ್ ಪಣ ಎಂಚ ಕಂಪೇರ್ ಮಂದಿರ್ ಪಂಡ ವೈದಿಕ ಸಾಹಿತ್ಯ ಪನ್ಪುನ ಒಂಜಿ ಮರ ಇತ್ತು ಲೆಕ್ಕಗೆ ಆ ಮರಟ್ ಪರಂದಿನ ಫಲ ಪಂಡ ಅವು ಈ ಭಾಗವತಂ ನಿಗಮ ಕಲ್ಪತರೋ ಗಳಿತಂ ಫಲ ಪಣ ರೈಪನ್ ಫ್ರೂಟ್ ಪರಂದಿನ ಫಲ ಪಂಡ ಇತ್ತೊಂಜಿ ಮರತ ಎಸೆನ್ಸ್ ಎಂಚಿನ ಪಂಡದು ನಮ್ಮ ಐತ ಇರೆ ಆಗ್ಯಾಡು ದಂಡ ಆಗ್ಯಾಡು ಬೇರು ತೂವಾಡು ತಿಕ್ಕುಜ ಫಲಟ್ಟೆ ಐತ ಎಸೆನ್ಸ್ ಉಪ್ಪು ಸಾರ ಅಚತಿ ಭಾಗವತದು ಪುರಾ ವೈದಿಕ ಸಾಹಿತ್ಯದ ಸಾರ ಅಂಚಂದು ವೈಷ್ಣವನಾಂ ಪ್ರಿಯಂ ಶ್ರೀಮದ್ ಭಾಗವತಂ ಪುರಾಣಂ ಅಮಲಂ ಅಮಲ ಪುರಾಣ ನಿಷ್ಕಲಂಕವಾಯನ ಪುರಾಣ ಯದ್ ವೈಷ್ಣವನಾಂ ಪ್ರಿಯಂ ವೈಷ್ಣವೇರ್ ಪಂಡ ಭಗವಂತ ವಿಷ್ಣು ಕೃಷ್ಣನ ಭಕ್ತರಿಗೆ ವೈಷ್ಣವೇರನ್ ಪನ್ಪೆ ಅಂಜಂದು ವೈಷ್ಣವೇರೇರ್ ದೇವರ ಭಕ್ತರು ಉಳ್ಳಾಕ್ಲೆ ಮಸ್ತ್ ಇಷ್ಟವಾಯನ ಯದ್ ವೈಷ್ಣವನಾಂ ಪ್ರಿಯಂ ಯಸ್ಮಿನ್ ಪರಮಹಂಸ್ಯಮೇಕಮಮಲಂ ದು ಎಂಚಿನ ಪಂಡ ಪರಮಹಂಸೇರ್ನ ಗುಣನ ವರ್ಣನೆ ಮನ್ಪುಣಿಗೆ ಪರಮಹಂಸೇರ್ ಪಂಡ ತುಲೆ ಈ ಆಜಿ ದುರ್ಗುಣದು ಕಂಪ್ಲೀಟ್ ಬಿಡುಗಡೆ ಆಯ್ನಕ್ಲು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಅಂಚದಿ ಭಾಗವತ ಕೇಂಡ ನಮ್ಮ ಈ ದೋಷದ ನಮ್ಮ ಬಿಡುಗಡೆ ಅಪ್ಪ ಯಸ್ಮಿನ್ ಪರಮ ಹಂಸಮೇಕಮಮಲಂ ಜ್ಞಾನಂ ಪರಂ ಗೀಯತೆ ಪಂಡ ಭಾಗವತಡೆ ಪನೊಂದುಲೇರ್ನು ಅಂಚಿನ ಜ್ಞಾನ ಕೊರ್ಪುಣಿಗೆ ಪರಮಹಂಸೇರ್ನ ನಮ್ಮಲ್ಲ ಆ ಲೆವೆಲ್ಗೆ ಬರ್ಪ ಭಾಗವತನ್ ಕೇಂಡ ಭಾಗವತಡೆ ಪಂತೇರು ಪಂಡ ಆ ವ್ಯಕ್ತಿ ಧ್ಯಾನ ಮನ್ಪುನ ಸ್ಟೇಜಿಗೆ ಎತ್ತುವೆ
ध्यानावस्थिततद्गतेन मनसा पश्यन्ति यं योगिनो अनंते. म्हणजे व्यक्ती ಧ್ಯಾನ ಮನ್ಪುನ ಸ್ಟೇಜಿಗೆ ಎತ್ತುರಿ ಭಾಗವತನ್ ಕೇಂದ್ರ ಪಂಡ ಅತ್ತೊಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ಈ ಭಾಗವತಂ ಐನ್ ಪನ್ಪೇರು ಅಂಚದ ಅಂಚಿನ ಜ್ಞಾನಂದು ಮನ್ಪುಣ ಪರಮಹಂಸೇರ್ನ ಗುಣಕ್ಲೇನು ವರ್ಣನೆ ಮನ್ಪು ಪರಮಹಂಸ್ಯಮೇಕಮಮಲಂ ಜ್ಞಾನಂ ಪರಮಗೀಯತೆ ತತ್ರ ಜ್ಞಾನ ವಿರಾಗ ಭಕ್ತಿ ಸಹಿತಂ ನೈಷ್ಕರ್ಮ್ಯಮಾಮಿಶ್ರಿತಂ. ಅಂಚಂದು ನಮಕ್ ಈ ಭೌತಿಕ ಜಂಜಾಟ ತುಲೆ ನಮ್ಮ ಸಂಸಾರ ತಿಕ್ಕದು ಬೂರ್ದ ಮಾತೆರ್ಲ ಈ ಸಂಸಾರ ತಿಕ್ಕದು ಬೂರ್ದ ನಮ್ಮ ಈ ಭೌತಿಕ ಜಗತ್ತೇ ಒಂಜಿ ಸಂಸಾರ ಮೃತ್ಯು ಸಂಸಾರ. ಕೃಷ್ಣ ಭಗವದ್ಗೀತಾಡ್ ಪನ್ಪೇರ್ ಮಾತೆರ್ಲ ಕೇಂದುಪ್ಪರ್ 18 ಕ್ಲಾಸ್ ಕೇಂಡರ್ ಒಂಜೊಂಜಿ ಅಧ್ಯಾಯ ಐಟ್ ಒರ್ಮನೆ ಅಧ್ಯಾಯದ ಮೂಜಿನ ಶ್ಲೋಕಡ್ ಕೃಷ್ಣ ಪನ್ಪೇರ್ ಮೃತ್ಯು ಸಂಸಾರ ವರ್ತಮನಿ. ಓಕೆ ಯಾರು ದೇವೇಟ ಶ್ರದ್ಧೆ ಇಜ್ಜಿ ಅಕಲ್ ದೇವರನ್ನು ಪ್ರಾಪ್ತಿ ಪನ್ಪೇರ್ ಆಪುಜಿ ಅಕ್ಲೆಗೆ ಅಕಲ್ ಮೃತ್ಯು ಸಂಸಾರಡ್ ಬೂರ್ ಬೇರನ್ ಕೃಷ್ಣ ಪನ್ಪೇರತ್ತೆ ಒರ್ಮನೆ ಅಧ್ಯಾಯದ ಮೂಜಿನ ಶ್ಲೋಕಡ್. ಅಂಚದ ಈ ಭೌತಿಕ ಜಗತ್ತು ಮೃತ್ಯು ಸಂಸಾರ. ಅಂಚದ ಆ ಮೃತ್ಯು ಸಂಸಾರಡ್ ಬೂರ್ನ ನಮನ್ ಮಿತ್ತು ದೇರ್ಪೇರ್ನೆ ಈ ಭಾಗವತನ ಶುಕದೇವ್ ಗೋಸ್ವಾಮಿ ಪಂತನೆಗೆ ಭಾಗವತಡು ರಡ್ನೇ ಅಧ್ಯಾಯಡೆ ಬರ್ಪುಣು ಪ್ರಾರ್ಥನೆ ಮನ್ಪೇರ್ ಯಸ್ವಾನುಭಾವಂ ಅಖಿಲ ಶ್ರುತಿ ಸಾರಮೇಕಂ ಅಧ್ಯಾತ್ಮದೀಪಂ ಅತಿಥಿತೀರ್ಷತಾಂ ತಮೋ ಅಂಧಂ ಸಂಸಾರಿಣಾಂ ಕರುಣಯಾಃ ಪುರಾಣ ಗುಹ್ಯಂ ತಂ ವ್ಯಾಸು ಸೂನುಮುಪಯಾಮಿ ಗುರುಂ ಮುನೀನಾಂ. ಯಸ್ವಾನ್ ಪಂಡ ಅವರ ಸ್ವಂತ ಅನುಭವ ಸ್ವಾನುಭಾವದ್ದು ಈ ಪುರಾಣನಾರ್ ಬೋಧನೆ ಮಂತರಿಗೆ ಮಾತೆರೆಗ್ಲೋಸ್ತಾರ. ಅಖಿಲ ಶ್ರುತಿ ಸಾರಮೇಕಂ ಅಖಿಲ ಪಂಡ ಪೂರ ಶ್ರುತಿ ಪಂಡ ವೇದ ಸಾರ ಪಂಡ ಐತ ಎಸೆನ್ಸ್ ಭಾಗವತಂ ಅಖಿಲ ಶ್ರುತಿ ಸಾರಂ ಏಕಂ ಪಡ ದಾಯ ಪಂತೆರ್ ಸಂಸಾರಿಣಾಂ ಕರುಣಯಃ. ಏತು ಸ್ಪಷ್ಟ ತುಲೆ ಸಿಂಪಲ್ ಉಂಡು ಸಂಸ್ಕೃತ ಸಂಸಾರಿನಕಲ ಮಿತ್ ಕರುಣೆ ಪರಮ ಕರುಣೆ ತೋಜಾದ್ ಪಂಡ ಹೆಣಗೊಂದುಪ್ಪ ನಮ ಒದ್ದಾಡೊಂದುಪ್ಪ ಈ ಸಂಸಾರಡ್ ಬೂರ್ದು ಅವು ತಾಪತ್ರೆ ಮುಗಿಯರ್ನೇ ಇಜ್ ಅವು ಪ್ರಾಬ್ಲಮ್ ದು ಪ್ರಾಬ್ಲಮ್ ಆಪಂದು ಪ್ರಾಬ್ಲಮ್ ಮುಗಿನ ಅವು ಪ್ರಾಬ್ಲಮ್ ಸ್ಟಾರ್ಟ್ ಪ್ರಾಬ್ಲಮ್ ದ ಮಿತ್ ಪ್ರಾಬ್ಲಮ್ ಅಂಚದ ಅಂಚಿನಕ್ಲೆಗೋಸ್ಕರ ಈ ಭಾಗವತನ್ ಪಂತೆ. ಅಂಚದ ಇದನ್ ಕೇಂಡ ಶ್ರವಣ ಮಂತ್ರ ಖಂಡಿತವಾದ ನಮ್ಮ ಉದ್ಧಾರ ಪಂಡ ಐದು ನೆತ್ತ ಜ್ಞಾನ ಭಕ್ತಿ ವೈರಾಗ್ಯ ನಮಕ್ ದಾದ ನು ಅನ್ಪುಣ್ ಪಂಡ ಈ ಸಂಸಾರ ಅಡ್ದು ಇಂಚ ಪಿದಯ ಬರ್ಪುಣಿ ಜಂಜಾಟದ ಇಂಚ ಪಿದಯ ಬರ್ಪುಣೆ ಪಂಡ ಪಿದಯರ್ ಬರ್ಪುಣೆ ಪಂಡ ಇಲ್ಲ ಬುಡ್ದು ಪೋದು ಹಿಮಾಲಯಡ್ ಕುಲ್ಲುನತ್ ಸಂಸಾರಡ್ ಇತ್ತದೇ ಇಂಚ ಬಂಧನ ನಡ್ದು ಬಿಡುಗಡೆ ಅಪ್ಪನ ಮಾತ ಎಲ್ಲ ಮಿಸ್ಅಂಡರ್ಸ್ಟ್ಯಾಂಡ್ ಮನ್ಪೊಡ್ಜಿ ಭಾಗವತನ್ ಕೇಂಡ ನಮ್ಮ ಒಲ್ಲ ಹಿಮಾಲಯಡ್ ಪೋದು ಕುಳ್ಳೋಡು ನತ್ ಪಂಡ ನಮ್ಮ ಉಪ್ಪ ಫ್ಯಾಮಿಲಿಡ್ ಉಪ್ಪ ಸಂಸಾರಡ್ ಉಪ್ಪ ಜೋಕ್ಲು ಬೊಡೆದಿ ಪೂರನೊಟ್ಟಿಗೆಲ್ಲ ಉಪ್ಪ ಎಡ್ಡೆಡ್ ಉಪ್ಪ ಆಂಡ ನಮ್ಮ ಆಸಕ್ತಿ ನಾವು ದೆಪ್ಪುಂಡು ಪಂಡ ನಮ್ಮ ಅರ್ಥ ಮಂತೋನ ಬೊಕ್ಕ ನಮ್ಮ ಮಾತ ಫ್ಯಾಮಿಲಿ ಒಟ್ಟಿಗೆ ಸೇರ್ದು ಭಕ್ತಿ ಮನ್ಪರೆ ಸ್ಟಾರ್ಟ್ ಮನ್ಪ ಜೋಕ್ಲು ಬೊಡೆದಿ ಕಂಡನಿ ಪೂರ ಇರ್ಲ ಇತ್ತನ ಫ್ಯಾಮಿಲಿ ದಾಕ್ಲೆಲ್ಲ ಒಟ್ಟು ಸೇರ್ಸಾವ ಇಕ್ಲ ಬಲೆ ನಮ್ಮ ಭಕ್ತಿ ಮಂತ ಭಗವಂತನ ಧಾಮಕ್ ಪೋಯಿ ಪ್ರಭುಪಾದ ಐನೇ ಪನುಂತೆ ಯಾನ್ ಭಗವಂತನ ಧಾಮಕ್ ಪೋಂದುಲ್ಲೆ ನಿಕ್ಲೆ ಲೆತ್ತೊಂದ್ ಪಾರೆ ಬೈದೆ ಬಲೆ ನಿಕ್ಲ ನಮ್ಮ ಪೋಯಿ ಒಟ್ಟಿಗೆ ನಮ್ಮ ಭಗವಂತನ ಧಾಮ ಪೋಯಿ ಅಂಚಂದು ನಮಕ್ಲೆಡ್ಡೆ ನಮ್ಮ ತುಲೆ ಭಾಗವತಂದ ಸಂಪರ್ಕದ ಬತ್ತನ ಒವೇ ವ್ಯಕ್ತಿ ಅವಡಿಗೆ ಶುದ್ಧ ಪೇಡಿ ಪಣ ಅಂದೇನ ಆತ್ತು ಒಂಜಿ ಶ್ರೇಷ್ಠ ಗ್ರಂಥ ಅಂದ್ ಪುರಾ ಪುರಾಣಲ ಪೂಗ ಅಂಚದ ಅಂಚಿನ ಭಾಗವತದ ಆಶ್ರಯ ಕಲಿಯುಗಡ ಮಾತೆರ್ಲಾಗ ಎತ್ತೋ ನೋಡಿ ಇದೇನೆ ಈ ಮೂಜ ಅಧ್ಯಾಯ ನಮಕ್ ತೆರಿಪ ಅಂಜದ ನೆಡ್ತುಲೆ ಅನ್ನ ಮಾತೆರೆಗ್ಲ ದಾಯಪಣ ಕೆಲವರಿಗೆ ಸುಮಾರು ಸರಿ ನಮ್ಮ ಇದನ್ ದಾದವಂತ ಬಂಡ ರಿಪೀಟ್ ಮಂತತೆ ಓಕೆ ಕೆಲವು ಭಕ್ತರು ಕೇಂದುಪ್ಪರ್ ನಮ್ಮ ಸುಮಾರು ಸರಿ ಇದೇನ್ ರಿಪೀಟ್ ಮಂತ ಇನ್ನು ಈ ಭಾಗವತಂ ಅಂಚದ ಆಜಿ ಪ್ರಶ್ನೆ ಅನ್ ಪಂಡೆ ಮಾತಿರ್ಲ ನೆನೆಪುದಿಯೋಡು ನೆಟ್ ಏತು ಕ್ವಶನ್ ಬರ್ಪುಂಡು ಫಸ್ಟ್ ಅಧ್ಯಾಯ ಆಜಿ ಕ್ವಶನ್ ಬರ್ಪುಂಡು ಅಂಚದ ಆಜಿ ಕ್ವಶನ್ ನಮ್ಮ ಮಾತಿರ್ಲ ನೆನೆಪುದಿಯೋಡು ಅಂಚದ ಏನೈನು ಮಾತಿರ್ಲ ಗೊತ್ತಾಯರೆ
ಮುಲ್ಪ ಕ್ವಶನ್ ಅವರ ತೋಜಾವೆ ಅತೆ ಇನಿ ನಮ್ಮ ಏಕಾದಶಿ ಅಂಚ ನಮ್ಮ ಭಾಗವತಂ ಒಂಜಿನ ಸ್ಕಂದ ಅಧ್ಯಯನ ಮನ್ಪೆರ ಪೋಂದುಲ ಅಂಚ ನಮಕ್ ಕಮ್ಮಿಡ್ಲ ಆ ಆಜಿ ಪ್ರಶ್ನೆದ ವಿಷಯ ಆಂಡಲ ನಮಗ್ ಗೊತ್ತಾವನು ಮತ್ತೆ ಅಂಚದ ಏನ್ ಮುಲ್ಪ ಶೇರ್ ಮನ್ಪೆ ಮಾತೆರೆಗ್ಲೋಸ್ಕರ ಮಾತೆಲ್ಲ ಧ್ಯಾನ್ ನೋಟ್ ಮಂತೋಲ್ನೆ ತೆರಿಯೋಲ್ನೆ ಒಂಜಿನ ಅಧ್ಯಾಯದ ಪುದರಿ ರಿಷಿ ನಕ್ಲ ಪ್ರಶ್ನೆ ಆ ಅಧ್ಯಾಯದ ಆಜಿ ಕ್ವಶನ್ ಕೇನ್ ಬರ್ತುಲೆ ಒಂಜಿನ ಕ್ವಶನ್ ಸಾಮಾನ್ಯ ಜನಕ್ಲೆ ಅತ್ಯಂತ ಶ್ರೇಯಸ್ ಎಂಚಿನಾನ್ ಬೊಕ ಪುರಾ ಧರ್ಮ ಗ್ರಂಥದ ಸಾರ ಎಂಚಿನಾನ್ ನೆಕ್ ರಡ್ಡೇಕ್ಲ ಉತ್ತರ ಎಂಚಿನಾನ್ಲ ತುಯ್ಯ ಭಕ್ತಿ ಭಕ್ತಿ ಜನಕ್ಲೆ ಶ್ರೇಯಸ್ಕರನಾನ ಭಕ್ತಿ ಪುರಾ ಧರ್ಮದ ಗ್ರಂಥದ ಸಾರಲ ಭಕ್ತಿ ಮನ್ಪುಡು ಪಂಡದೆ ಬೊಕ ಮೂಜಿನದ ಪ್ರಶ್ನೆ ದೇವೋತ್ತಮ ಪರಮಪುರುಷನ ಶ್ರೀಕೃಷ್ಣ ದಾಯ ಅವತರಿಸಾರು ದೇವಕಿನ ಗರ್ಭಡ್ ವಾಸುದೇವನ ಮಗೆ ಆದ ದಾಯ ಅವತಾರ ಮಂತು ಬರ್ತೇವೆ ಈಗ ಮೂಜಿನ ಪ್ರಶ್ನೆ ಆಜಿ ಪ್ರಶ್ನೆ ಬೊಕಂದು ನಾಲ್ನೇ ಪ್ರಶ್ನೆ ಅಂಚದ ಭೌತಿಕ ಜಗತ್ತಿನ ಸೃಷ್ಟಿ ಮನ್ಪುನ ಸಂಬಂಧಡ್ ಭಗವಂತ ಓ ಕಾರ್ಯನ್ ಮಂತೇರು ಮೂಜಿ ವಿಷ್ಣು ಕಾರಣೋದಕಶಾಯ ವಿಷ್ಣು ಗರ್ಭೋದಕಶಾಯ ವಿಷ್ಣು ಕ್ಷೀರೋದಕಶಾಯ ವಿಷ್ಣು ನಮ ತುಯಾ ಬೊಕ್ಕ ಐನ್ಯದ ಪ್ರಶ್ನೆ ಭಗವಂತನ ಲೀಲಾವತಾರ ಓಮತ ಭಗವಂತ ಸುಮಾರು ಲೀಲೇನ್ ಮಂತೇರು ಆ ಲೀಲಾವತಾರ ಓಮತ ಓಕೆ ಮುಲ್ಪೊಂಡು ಮತ್ಸ್ಯ ಕೂರ್ಮ ವರಹ ನರಸಿಂಹ ವಾಮನ ಪರಶುರಾಮ ರಾಮ ಬಲರಾಮ ಬುದ್ಧ ಕಲ್ಕಿ ಇಂದು ದಶಾವತಾರ ಇಂಚೆನೆ ಸುಮಾರು ಒಂಜಿ 22 ಪಟ್ಟಿ ಮನ್ಪೇರು ಬೊಕ ಲಾಸ್ಟ್ ದ ಪ್ರಶ್ನೆ ಭಗವಂತ ಶ್ರೀಕೃಷ್ಣ ಈ ಗ್ರಹಡ್ ಈ ಭೌತಿಕ ಜಗತ್ ಅವತಾರ ಸಮಾಪ್ತಿ ಮಂತನೇಳ್ದು ಬೊಕ್ಕ ಧರ್ಮ ಒಯ್ಕ್ ಶರಣು ಪೋಂಡು ಅವು ಭಾಗವತಗ ಶರಣು ಪೋಂಡು ಓಕೆ ನಮಕ್ ಇತ್ತು ಗೊತ್ತಾಂಡ್ ನೆಡ್ದು ಬೊಕ್ಕ ಆರೆ ಒಂಜಿ ಪ್ರಶ್ನೆ ಮನ್ಪೇರು ಭಾಗವತದ ಇತಿಹಾಸದ ಬಗ್ಗೆ ಪಲ್ಲೆ ಓಕೆ ಬೊಕ್ಕ ಪರೀಕ್ಷಿತನ ಬಗ್ಗೆ ಪಲ್ಲೆ ಆರ ಅಂಚಿನ ಒಂಜಿ ರಾಜ ಆರೆಂಚ ಅಮರಣ ಉಪವಾಸ ಮತ ಕುಳ್ಳಿಯರು ಬೊಕ ಪರೀಕ್ಷಿತ ಸುಖದೇವ್ ಗೋಸ್ವಾಮಿನ ಎಂಚ ಭೇಟಿ ಆಯ್ರ ಅಂಚ ಒಂಜಿ ಕ್ವಶನ್ ಕೇನ್ ಬೇರೆ ಅಂಚದ ಐತಾ ಐನ್ ಬೊಕ ಆಜಿನೇ ಅಧ್ಯಾಯಡ್ ಭಾಗವತಮಡು ಏನೋರ ನಮ್ಮ ಇನಿ ಫುಲ್ ತೂಪತೆ ಅಂಚದ ಒಂಚೂರು ವಿಷಯನ ಮುಲ್ಪ ಪನ್ನೊಂದು ಪೋಪೆ ಫಾಸ್ಟ್ ಪಂಡ ನೆಟ್ ವಿಷಯ ಆತುಂಡು ಚರ್ಚೆ ಮಾಡ್ತಾರೆ ತುಲೆ ಭಾಗವತದ ಇತಿಹಾಸದ ಬಗ್ಗೆ ಕೇನ್ಬೇರೆ ಓಕೆ ಈಗ ಫಸ್ಟ್ ಕ್ವಶನ್ 4ನೇ ಅಧ್ಯಾಯಕ್ಕೆ ಏನ ಭಾಗವತದ ಇತಿಹಾಸದ ಬಗ್ಗೆ ಪನ್ನ ಈಗ ಭಾಗವತನ ಓ ಟೈಮುಡು ಪಂಡ ವೇದವ್ಯಾಸರಿಗೆ ಇದೇನು ರಚನೆ ಮಾಡ್ತಾರೆ ಪ್ರೇರಣೆ ಕೋರಿಯರು ಬೊಕ್ಕ ಅಲ್ಪ ನಾರದ್ ಮುನಿನ ಕತೆ ಬರ್ಪು ನಾರದ್ ಮುನಿ ಬರ್ಪೇರು ವೇದವ್ಯಾಸರೇ ಪನ್ಪೇರು ಭಾಗವತ ರಚನೆ ಮನ್ಪೋಡು ಸಂಸಾರಡ್ ಬೂರ್ನಕ್ಲೆ ಅಂಚದಾರು ಪೂರ ರಡ್ಡಾಧ್ಯಾಯ ನಾರದೇರ್ನ ಜೀವನ ಆರ ಎಕ್ಸಾಂಪಲ್ ಕೊರ್ದು ಪನ್ಪೇರು ಓಕೆ ಭಕ್ತಿದ ಇದೇನು ಬೊಕ್ಕ ಭಾಗವತನ ರಚನೆ ಮನ್ಪೇರು ಆರ್ ಪನ್ಪೇರು ಐದು ಬೊಕ್ಕ 7ನೇ ಅಧ್ಯಾಯದ ಸ್ಟಾರ್ಟ್ ಆಪುನೆ ಪಾಂಡವೇರ್ನ ಕತೆ ಅಂಚದ ಅಶ್ವತ್ಥಾಮ ಜೆತ್ತಿನ ಆಯ್ನ ಜೋಕ್ಲು ದ್ರೌಪದಿನ ಜೋಕ್ಲು ಉಪ ಪಾಂಡವೇರನ್ ಪುದರ್ ಅಕ್ಲೇನ್ ಜೆತ್ತಿನ ಅಕ್ಲೇನ್ ಕೆರ್ಪೇರ್ ಓಕೆ ಕೆರ್ದಾನಗ ಕೃಷ್ಣ ಅರ್ಜುನ ಪೋದಾರೇನು ಪಾಷಡ್ ಪತ್ತೊಂದು ಬತ್ತದಾರೆಗ್ ಶಿಕ್ಷೆ ಕೊರ್ಪೇರು ಅವ್ ಮತ ಬರ್ಪುಣ 7ನೇ ಅಧ್ಯಾಯದ ಕತೆ ಸುಮಾರು ವಿಷಯ ಬರ್ಪುಂಡು ಬೊಕ್ಕ 8ನೇ ಅಧ್ಯಾಯದ ಕುಂತಿನ ಪ್ರಾರ್ಥನೆ ಬೊಕ್ಕ ಯುಧಿಷ್ಠಿರ ಬೇಜಾರ್ ಮನ್ಪೇರ್ ಮಹಾಭಾರತ ಯುದ್ಧ ರಾಜ್ಯ ತಿಗುಣಾರ ರಾಜ ಸಿಂಹಾಸನದ ಕುಲ್ಲೆರೆ ಕೇನುಜ ಬೊಕ್ಕ ಕೃಷ್ಣ ಆರೆಗೆ ಪನ್ಪಾಡು ಪಂಡದ್ ಭೀಷ್ಮ ನಾಡಿ ಎಂಕ್ಲಿಯರ್ಲ ಪಂಡಕ್ ಏನೇ ಯುಧಿಷ್ಠಿರೆ ಅಂಚದ ಶತ್ರುನ ಪಕ್ಷರ್ದೆ ಕೇನ್ ಪಾಗ ಬೇಗ ಒಂಜಿ ಜ್ಞಾನ ಕೊರ್ಕ ಅರ್ನ ಹಿಡ್ದು ಪಂಡದ್ ಭಗವಂತ ಪಂಡ ಎನ್ನ ಪೂರಾಪುಣ ಅಣ್ಣ ಭಗವಂತ ಅರ್ನ ಭಕ್ತೇರ್ನ ಮಹಿಮೆ ಭೀಷ್ಮ ಅರ್ನ ಭಕ್ತೇರ್ ಅಂಚದ ಅರ್ನ ಮಹಿಮೆನ್ ತೆರಿಪಾಡು ಪಂಡದ್ ಆರ್ಡ ಫುಲ್ ಉಪದೇಶ ಕೇನ್ ಪರವೇ ಈ 1ನೇ ಅಧ್ಯಾಯ ಭಗವಾನ್ ಶ್ರೀಕೃಷ್ಣನ ಸನ್ನಿಧಿಡು ಭೀಷ್ಮರ್ನ ದೇಹತ್ಯಾಗ ಅಂಚದ ಭೀಷ್ಮಾಚಾರ್ಯರು ಸುಮಾರು ಶಿಕ್ಷಣ ಕೊರ್ಪೇರು 51 ದಿನ ಮುಟ್ಟ ಶಿಕ್ಷಣ ಕೊಡ್ತೇರಿಗೆ ಮಹಾಭಾರತದ ವರ್ಣನೆ ಉಂಡು ಬೇತೆ ಬೇತೆ ಧರ್ಮದ ಬಗ್ಗೆ ಅವು ಪೂರ ಇಟ್ಟುಂಡು ನಮಕ್ ಭಾಗವತದ ಸಾರಾದ ತಿಕ್ಕೊಂಡು ಅವು ಯಾವ ನಮಕ್ ಬೊಕ್ಕ 10ನೇ ಅಧ್ಯಾಯ ಕೃಷ್ಣ ಹಸ್ತಿನಾಪುರದ ಪಿದಾಡುನ ಪಿದಡ್ದ 11ನೇ ಅಧ್ಯಾಯ ಅರ ದ್ವಾರಕಾಗ ಪೋದೆತ್ತುನ ಬೊಕ 16ನೇ ಅಧ್ಯಾಯ ನಮಕ್ ಪರೀಕ್ಷಿತನ ಜನ್ಮ ಬೊಕಾರನ ಗುಣ ಎಂಚಿನ ಅಂದ್ ಪುರಾವ್ ಪನ್ಪುಂಡು 16ನೇ ಪಂಡ ನಮ್ಮ ಸಮ್ಮರಿ ಆತು ಪನಿ ಓ ತುಯರೋಲ್ಲ ಜಸ್ಟ್ ಬೊಕ್ಕ
ಆ 13ನೇ ಅಧ್ಯಾಯ ಧೃತರಾಷ್ಟ್ರಗ್ ವಿದುರ ಸುಮಾರು ಉಪದೇಶ ಮನ್ಪೇರು ಪಂಡ ಈ ಮಹಾಭಾರತ ಯುದ್ಧದ ಟೈಮ್ಡು ವಿದುರ ಇಜ್ಜಾಂಡ್ ಇದರ ತೀರ್ಥಯಾತ್ರೆಗೆ ಪೋದಿತ್ತಾರೆ ಬೊಕ್ಕ ಬರ್ಪೇರ ಯುದ್ಧ ಕೈನೇರ ಕೌರವರು ಪೂರ ಸೈಪೇರು ಧೃತರಾಷ್ಟ್ರಗ್ ಪನ್ನೆರ ಮಸ್ತ್ ಉಪದೇಶ ಪನ್ಪೇರು ಓಕೆ ಎಂಚ ಈ ತಾಂಡಲ್ ನಿಕ್ ಬುದ್ಧಿ ವೈಜ್ಯ ಆಂಡಲನ್ ಎಕ್ಕಲ್ನ ಅಂಡಾಡ್ ಉಲ್ಲತ್ತೆ ಪೋ ಎಂಚಿನಾಲ ಮನ್ಪುಂದು ಪಂಡದ ಆರಿಗೆ ಉಪದೇಶ ಕೊಡ್ದು ಆರು ಬೊಕ್ಕ ಇಡೆ ಪೋಪೇರು ಸಪ್ತ ಸ್ತೋತ್ರ ಪನ್ಪುನ ಒಂಜಿ ಜಾಗೆ ಹಿಮಾಲಯ ಅಲ್ಪ ಗಂಗೆ 7 ಡಿವೈಡ್ ಆದ ಪರಪುಣ್ಗೆ ಅಲ್ಪ ಪೋದು ಧ್ಯಾನ ಮಂತದ ಆರ್ ದೇಹತ್ಯಾಗ ಮನ್ಪರ ಆ ಪಂಡ ಆರ್ ಅಗ್ನಿನ್ ಸೃಷ್ಟಿ ಮಂತ ಐಕ್ ಪ್ರವೇಶ ಮನ್ಪರ ಐತೊಡಿಗೆ ದ್ರೌಪದಿ ಅತ್ ಗಾಂಧಾರಿಲ ಪ್ರವೇಶ ಮನ್ಪರ ಅಂಚದಾಕ್ಲು ದೇಹತ್ಯಾಗ ಮನ್ಪರ ಅವು ನಮಗ್ ಗೊತ್ತಾಪುಂಡು ఒక 14ನೇ ಅಧ್ಯಾಯಡ್ ಕೃಷ್ಣನ ಅವತಾರ ಇಂಚ ಸಮಾಪ್ತಿ ಮನ್ಪರ ಆ ಇಂಡಿಕೇಶನ್ ಪೂರ ಗೊತ್ತಾಪುಂಡು ಬೊಕ್ಕ ಕಲಿಯುಗದ ಆಗಮನ కలియుగ ఎంచి ఎంటర్ ఆపుండు కలియుగದ ಲಕ್ಷಣ ಐಟ್ ಮತ್ತ ಗೊತ್ತಾಪುಂಡು ఒక 15 ಪಂಡ ಕೃಷ್ಣ ಅವತಾರ ಸಮಾಪ್ತಿ ಮಂತೇರು ನಮಕ್ ಮುಲ್ಪ ಉಂತೆರೆ ಬಲ್ಲಿ ಕಲಿ ಭಯಂಕರ ಪ್ರಾಬ್ಲಮ್ ಅನ್ಪು ಪಂಡದು ನಮಲ ಕೃಷ್ಣ ನಾಡೆ ಪೋಕ ಅಂದೆ ಅಕುಲ್ಲ ಪಿದಡ್ವೆ ಅಂಚದ್ ಪಾಂಡವೇರ್ನ ಸಕಾಲಿಕ ನಿವೃತ್ತಿ ನೈಡ್ದು ಬೊಕ್ಕ ನಮ ತೂಪುನ 14-18 ಅಧ್ಯಾಯ ಪಂಡ ಈ ಪರೀಕ್ಷಿತನ ನಿವೃತ್ತಿ ಬೊಕ್ಕ ಈ ಭಾಗವತ ಪನೆರೆ ಕಾರಣ ಆಪುನ ಘಟನೆ ಅವು 14ನೇ ಅಧ್ಯಾಯ ಬರ್ಪುಂಡು ಪಂಡ 14ನೇ ಅಧ್ಯಾಯ ಧರ್ಮ ಬೊಕ್ಕ ಭೂಮಿದೇವಿನ ಸಂಭಾಷಣೆ ಪಂಡ ಧರ್ಮ ಬೋರಿದ ರೂಪಡ್ ಭೂಮಿದೇವಿ ಪೆತ್ತದ ರೂಪಡ್ ಓಕೆ ಬಾರಿ ಎಡ್ಡೆ ಸಂಭಾಷಣೆ ಉಂಡು ಬೊಕ್ಕ 17ನೇ ಅಧ್ಯಾಯಡ್ ಪರೀಕ್ಷಿತ ಬೇಟೆ ಆಡ್ಯಾರ ಪೂರ ಕತೆ ಇಚ್ಚಿನಕ್ಲೆ ಗೊತ್ತುಂಡು ಅಂಚದು ಅರೆಗ್ ಶಾಪ ತಿಕ್ಕುನೆ 7 ದಿನ ಸೈಯೋಡು ಓಕೆ ಶೃಂಗಿನ ಅಂಚದ 17ನೇ ಕಲಿಪುರುಷಗ್ ಪರೀಕ್ಷಿತನ ಶಿಕ್ಷೆ 18ನೇ ಅಧ್ಯಾಯ ಶೃಂಗಿ ಬ್ರಾಹ್ಮಣ ಪುತ್ರ ನೇರ್ದು ಪರೀಕ್ಷಿತಗ್ ಶಾಪ ತಿಕ್ಕುಂಡು ಬೊಕ 11ನೇ ಅಧ್ಯಾಯ ಶ್ರೀಮದ್ ಭಾಗವತದ ಅವತಾರಗ ಕಾರಣ ಆಪುನ ಘಟನೆ ಇಂದು ಅಲ್ಪ ತಿಕ್ಕೊಂಡು ಪಂಡ ನಮಕ್ ಈ ಭಾಗವತ ಗೊತ್ತಾಪ ನಂಚದೀನಿ ಒಂಜಿನೇ ಸ್ಕಂದ ರಿಸೈಡ್ ಮನ್ಪೆರುಲ್ಲ ಮಾತೆರ್ಲ ಈ ಕ್ಲಾಸ್ ನೆಟ್ ಕೇಳ್ನೆ ನಾವು ಭಾಗವತಂ ಆತ್ಯ ಡಾತ್ತು ಶುದ್ಧ ಮನ್ಪು ನಮ್ಮ ಎತ್ತು ಶ್ರವಣ ಮನ್ಪ ಎತ್ತು ನಾಮ ಜಪ ಮನ್ಪ ಆತ್ ನಮಕ್ ಭಾಗವತ ಅರ್ಥ ಇರ ಸ್ಟಾರ್ಟ್ ದಯಪಣ ಭಾಗವತ ಯಾನ್ ಮಸ್ತ್ ಕಲ್ತದೆ ಏರ್ಲ ಬೊಡ್ಚಿ ಯಾನ್ ಇನ್ನು ಮಂತ ತೆರಿಯೋನ್ ಬಾವು ಆಪುಜಿ ಅಜ ಭಾಗವತ ತೆರಿಯೋಣರೆ ಭಕ್ತ್ಯಾ ಭಾಗವತಂ ಗ್ರಾಹ್ಯಂ ಭಕ್ತಿಡ್ದು ಮಾತ್ರ ಭಾಗವತಂ ತೆರಿಯೋಣರೆ ಸಾಧ್ಯ ಅಂಚದ ನಮ್ ಭಕ್ತಿಡ್ ಶ್ರವಣ ಮನ್ಪೋಡು ಪಠನ ಮನ್ಪುನೆಲ್ಲ ಕೇಳ್ನೆ ಮಾತೆರ್ಲ ಬೊಕ್ಕ ಅಂಚಣ್ಣ ನಿಕ್ಲೆ ಖಂಡಿತವಾದ್ಲ ಭಾಗವತದ ವಿಷಯ ಅರ್ಥ ಆಪುಣ ಅಂಚದ ಇತ್ತೆ ನಮ್ಮ ಮಾತೆರ್ಲ ಸೇರ್ದು ಒಂಜಿ ಮಾಲೆ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮಂತ್ರ